ಬೇರೆಗಾ ಅಲ್ಲಿಗೂ ದಿಪ್ಪೇರಾ ಬೇಲೆಗಾ ಎಂತ ఇత్తకేనుండా ఇత్త వయసుకి ఏనుండే అన్న దెప్పైడు కేనుండా కేనుజా JK like done, thank you. Kenuda. Wak ekad dada inancho. Yan dala mandi mute manti ittiji. Kenuda te. Kirita first Kenudu. Thank you JK. Murthy like korle. Murthy like korle link. Like ಕರೆಂಟ್ ಬೋರ್ಡು ಬರ್ಪು ಮುಲ್ ಕರೆಂಟ್ ಬೋರ್ಡು ಬೇಗ ಬರ್ಪುಂಡು ಒಂದು ದೇವದೇ ಪೊಲೆ ಇರು ಕಿಂಗ್ ಥ್ಯಾಂಕ್ ಯು ಕೊರತೆ ದಾದೆ ಕೊರತೆ ಶೋಭನ್ ಬರ್ರೆ ಬಲ್ಲೆ ಬೇಗ ಶೋಭನ್ ಬರ್ರೆ ಬಲ್ಲೆ ಅಶಿತ್ ಪೂಜಾರಿ ಹಲೋ ಅಶಿತ್ ಬಲ್ಲೆ ಕೊರತೆ ಕರೆಂಟ್ ಪೋಯಿನಿ ಮಾರೆ ಕರೆಂಟ್ ಹೋದ್ರೆ ಅಪ್ಪಾತ್ ಮುಳು ಜನರೇಟರ್ ಉಂಡು ಇಂಗ್ಲಿ सुनता है बारी सुनता है शोभा बेला देखो किरीटा देखा पहले आपको ही पहले ही मिलता है ना किरीटा सबसे पहले आपको ही मिलता है किरीटा को सेकंड किरीटा मूर्ति दादा कस पड़ेगी वसंता जी आई अच्छा भाभी ठीक है जी के खाना हो गया जेके को आप खाना खाया जवरेगौड़ ಎಲ್ಲಿಂದ ಹಲೋ ಮೇಡಮ್ ನಮಸ್ತೆ ವಸಂತಾಜಿ ವಸಂತ ನಮಸ್ತೆ ಮೇಡಮ್ ನಮಸ್ತೆ ನಿಮಗೂ ಕೂಡ ನಮಸ್ತೆ ಗೋಂಕೂರ್ ಕಪ್ಪೆ ಗಂಧರ್ವನ್ ಹಲೋ ಬಂದು ಲೈಕ್ ಕೊಡಿ ಆಯ್ತಾ ಸುಮ್ಮನೆ ನೋಡುದಲ್ಲ
ಒಂದು ಲೈಕ್ ಕೊಟ್ಟು ಸಹಕರಿಸಿ ಅಮೂಲ್ಯವಾದ ಹಸ್ತದಿಂದ ಆಯ್ತಾ. ಮಂಜುನಾಥ ಹಾಯ್. ಇಲಿಕೆ ಮಂಜುನಾಥ ಚಂದ್ರಗುತ್ತಿ. ಓ ಹೌದಾ ಇಡ್ಬಾರ್ದ್ರಿ ಎಕ್ಕಲೆ ಬಂದಿಲ್ಲ ಕೂತ್ರೆ. ಆಯ್ ಮೇಡಮ್ ಕನ್ನಡ ಮಾತಾಡವಲ್ಲ ಮೇಡಮ್. ಹೌದೇ ಮೇಡಮ್ ಕನ್ನಡ ಮಾತಾಡಲ್ವಾ ಮೇಡಮ್? ತುಳು ಮಾತ್ರ ಬರುತ್ತಾ? ಇಲ್ಲ ಇಲ್ಲ, ನಮಗೆ ಕನ್ನಡ ಬರುತ್ತೆ, ನಾವು ಕನ್ನಡ ಕೂಡ ಮಾತಾಡ್ತೇವೆ ಆಯಿತಾ. ಪುನೀತ್ ಹರೀಶ್ ಓಯ್ ओए खाना सुरतकल में है ना भाभी? यस मैं खाना में हूँ. कल इधर क्या है, पूजा है पूजा. ಅಲ್ಲ ನನಗೆ ಇದು ಬೇಕಾ? ನಿನಗೆ ಯಾಕೆ ಇದೆಲ್ಲ? ನನಗೆ ಇದು ಬೇಕು. ಯಾಕೆ ನಿಮಗೆ? ಯಾಕೆ ನಿಮಗೆ ಬೇಡ? ಸುಮ್ಮನೆ ಕೂತ್ಕೊಳ್ಬೇಕು. ಪ್ರಮೋದ್ ಪೂಜಾರಿ ಹಾಯ್. ಶೋಭನ ಪಲಿ ಹಾಯ್. ಶೋಭ ಬರ್ಪಲಿತ್ತೆ ಪಲಿವತ್ತಿನ ಸೂಪರ್ ಹಾಯ್. ಥ್ಯಾಂಕ್ ಯು. ಎಂತ ಮಾರೈತಿ ಊರು? ಹಾಂ ಊರತ ಎಂತ ಮಾರತಿಯೇ? ಊರು ನಮ್ಮದು ಮಂಗಳೂರು. ಒಳ್ಳೆಯರು ಮಾರೇರು ಯಾನು ಮೂಲೆ ಅವಡಿಯ ನುರಗಾಲೆಜ್ಜಿ ಹನಿ ಭಾರಿ ಅಪೂರ್ವ ಮಾರೇರೆ ನೀವು. किरीट गया भाभी अभी सेकंड में है ना आपका किरीटा. हनी लाइक डन थैंक यू. ओ ಮೇಡಮ್ ಜೈ ತುಳುನಾಡು. ತುಳುನಾಡು ಸೊಲ್ಮೇಲು. ಎಸ್ ನಿಮಗೂ ಕೂಡ ನಮ್ಮ ತುಳುನಾಡಿನ ಸೊಲ್ಮೇಲು. ಅಲ್ಲ ನಿನಗೆ ಅಶುಗೌಡ, ನಿಂಗೆ ಇಷ್ಟ ಆದರೆ ನೋಡಾಯ್ತಾ, ಇಷ್ಟ ಆದರೆ ಇರು. ನಿನ್ನಿಂದ ನಮಗೆ ಏನು ಆಗಬೇಕಾಗಿಲ್ಲ. ನನ್ನ ಮೊಬೈಲು ನಾನು ಮಾಡೋದು, ನನ್ನ ಮನೆಯಲ್ಲಿ ಪರ್ಮಿಷನ್ ಕೂಡ ಇದೆ. ಅದಕ್ಕೆ ನೀನು ಯಾಕೆ ತಲೆ ಟೆನ್ಷನ್ ಮಾಡ್ತೀನಿ? ನಿಮ್ಮ ಮನೆಯವರಿಗೆ ನೀನು ಹೇಳಬೇಡ ಯೂಟ್ಯೂಬ್ ಮಾಡಲಿಕ್ಕೆ ಆಯ್ತಾ, ನಿಮಗೆ ಟೆನ್ಷನ್ ಆಗ್ಬೋದು. ಅದಕ್ಕೆ ಮೇಡಮ್ ನಮ್ಮ ಹೆಂಗೆ ಕೊಡ್ಲಾ ಸ್ವಲ್ಪ ಬಿಸಿ. ಹೌದೌದು, ಇನ್ನು ಮುಗಿತಾ ಬಂತಲ್ಲ ನಿಮಗೆ, ಫೆರ್ನಲ್ ಉಂಟಲ್ಲ. ದಾದೆ ಕಜಿಪಿರೆಗೆ ಕಜಿಪಿಗೆ ತೆತ್ತಿ. मैं जा रहा हूँ, आप जा रहा है? रुको थोड़ा, आपको ये फर्स्ट का किरीಟ मिलेगा, थोड़ा रुको. ಮತ್ತು ಈಗ ಎಲ್ಲಿರೋದು ನಾವು? ಮಂಗಳೂರಲ್ಲೇ. ಎಕಡೆ ವಾಯ್ಸ್ ಇಜ್ಜ ನಂದು ಶೋಭಾ ದಾದೊಂದು ಗೊತ್ತಿಜ್ಜ ವಾಯ್ಸ್ ದಾನ ಇಜ್ಜಿಂದು. ಶೋಭಕ್ಕ ಉಂಡರ ಶೋಭಕ್ಕ ಉಂಡರ ಗೊತ್ತಿಜ್ಜ. ಉಂಡದು ಬರುವಲ್ಲ ಅಲ್ಲ, ಉಣ್ಣದ ಬರೆಯಲ್ಲ. ಭಾರತಿ ಅಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಎಂಚಲ್ಲಾರು ಪೂರ ಎಲ್ಲ ಜಾತ್ರೆ ಬಲೆ ವಾ ಎಲ್ಲರ ದಿಂಚಿ ಸಿರಿಕಿಲ್ಲ ಜಾತ್ರೆ ಕೊಂಚು ಕೋಪುಡು ಗಲಾಟೆ ಹಾಪುಂಡ ಯಾನಿಚ್ಚಿ ದೇವರ ಇಜ್ಜಿ ಆಯ ಊರಿಗೆ ಬತ್ತದುಂಡತೆ ಇಂಕ ಮೆಸೇಜ್ ಪಾಡ್ದು ನಿಕ್ಕ ಬೋರ್ಡ್ ಒಂದು ಪೂರ ಇಲ್ಲಡ ಮನೆ ಬಂದ ಕುಲ್ಲರ ಹಬ್ಜಕ್ಕೆ ಏನು ಯಾನ್ ದಾದ ఆయన అమ్మని ఇల్లడుకుంది అని మెస్ లైవ్ మంతొందిలేనా ఆయన జాగడుకుంది మంతొందిలేనా ఆయన దాದ ಪ್ರಾಬ್ಲಮ್. ಮತ್ತೆಂತ ಉಂಬುದ್ರಾ ಉಂಬುದ್ರಾ ಇಲ್ಲ ಆಯ್ತಾಯ್ತು. ಮೊಟ್ಟೆ ಮೊಟ್ಟೆ. ನೀವು ಎಬ್ರಿಯವರು? ಎಬ್ರಿನಾ? ಒಲ್ಪದ ಜಾತ್ರೆ ನಮ್ಮ ಸಿರಿಕಲ್ನ ಖಾನಕಟ್ಲ ಸಿರಿಕಲ್ನ ಎಲ್ಲ ನಾಗನ ಬಕ್ಕ ಸಿರಿಕಲ್ ಬಂಡಿ ಬುರೋಂಡು ಮೂಜು ದಿನ ಉಂಟತೆ. ಕಂಡಡ್ ಸಿರಿಕಲ್ನ ಗೊತ್ತು ನಿಖಲೆ ಗೊತ್ತಿಜ್ಜ ಅಂದ ನಮ್ಮ ಕಾನಾಡು. ಉಂಬು ಉಂಡೆ ಉಂಬುದ್ರ. ಹಾಯ್ ವನಿತಾ ಅವಂತ ಮನಸಂಡ ಈಗ ತೆತ್ತ್ಯಾವ. ಗಿರಿಜಾ ಕತ್ತರಿಂದ ಬಂದ್ಯಾ ಈಗ ಬಂದ್ರ ನಿನ್ನನ್ನು ಕೇಳ್ತಾ. ಆಲು ಸೌರಭ ಹಾಯ್ ವನಿತಾಕ್ಕ. ಹನಿ ಹಾಯ್. ಹನಿಗೆ ಒಂದು ಸ್ವಲ್ಪ ಬ್ಯುಸಿ ಅಂತೆ ವಾಪಸ. ಮೇಡಮ್ ಒಂಜಿ ತುಳು ಪದ್ಯ ಪಲ್ನೆ ಯಾ ಪಂತಿರ ಕೇಂದರೆ ಇದು ತುಳು ಪದ್ಯ ಯಾ ಪಂತಿನ ಓ ಒಂದೇ ದೇವೆರಡ ಎಂಕುಲ್ಲ ಕೈ ಮುಗಿಲೇವಿ ಖಂಡಿತ ಮುಗಿವೆ ಮಾತೆಲ್ಲ ಎಡ್ಡೆ ಅವಳು.
ಎಂತ ಮಾರಾಯ ನಿನ್ನದು ಕಿರಿಕಿರಿ ಅಯ್ಯೋ ಅಂತ ಹೇಳಲಿಕ್ಕೆ. ಹಾಂ, ನಿಂಗೆ ಎಂಥ ಪ್ರಾಬ್ಲಮ್ ಇದೆ ಸ್ವಲ್ಪ ಹೇಳು ನಮಗೆ. ಎಂಥ ಪ್ರಾಬ್ಲಮ್ ಇದೆ? ನನಗೆ ರೀಚಾರ್ಜ್ ಆಗ್ತೀಯಾ? ಕರೆನ್ಸಿ ಆಗ್ತೀಯಾ? ಅದಕ್ಕೆ ಬೇಜಾರಾಗ್ತದ ನಾನು ಲೈವ್ ಮಾಡೋದಕ್ಕೆ? ವನಸಾಂಡು ಇನಿ ವೆಜ್ ಬಸಳೆ ಪದಂಗಿ ಬಸಳೆದ ಕಜ್ಜಿ ಪಿಂಕ್ ಕೋಡೆದ ಬಸಳೆದ ಕಜ್ಜಿ ಪಿಂಕ್ ಪದ್ಯ ಶೋಕುಂಡದೆ ಪಂಡೆ ಅವಿ ವಸಂತ ಮಾತೆರೆಗ್ಲಕ್ಕೇನೆ ಅವೇದು ಎರಡು ಮಾತೆರ್ಲ ಎಡ್ಡೆ ಮನ್ಪಡೊಂದು ಒನಸದ ಕೌಂಟರ್ ಓಪನ್ ಆಂಡ್ಗೆ ಏ ಅಂದಿ ಗ್ಯಾಸ್ ಮತ್ತಿಜ್ಜಿ ಮಾರಿ ಅನ್ ಮೂಜಿ ದಿನಾಂಡು ಮಂತದ್ದು ಎಂಕ್ ನನ್ನರ ಮೆಸೇಜ್ ಬೈಜಿ ವನಿತಕ್ಕ ದಾದ ಕಜಿಪು ಶೋಭನ ಬಲಿ ಹಾ ಎನ್ನ ಸಂಗಡಿ ಬತ್ತಲು ಶೋಭನ ದಾದ ಕಜಿಪು ಸೋಪು ವೆಜ್ ಏರೆಗ್ ನಿಕ್ ವೆಜ್ಜ ಅಲ್ಲಿಗೆ ಬಸ್ಸಲ್ಲೆಲ್ಲ ಪದಿಂಗಿಲ್ಲ ಬಾ ಹೆಣ್ಣು ನಗನೆ ಮಾಡಕ್ಕೆ ಬಸ್ಸಲ್ಲಿಗೆ ಎಟ್ಟಿ ಇಜಿನ ದೆಂಜಿ ಇಜಿನ ಮರವೆ ಬಾಡು ಈತ್ ಮಂತನ ಬಸ್ ಇಷ್ಟ ಎಂಕ್ ಬಾಕಿ ದೆಡ್ಡ ಅಪ್ಪಜಿ ವೆಜ್ ಅಲ್ಲ ವಸಂತ್ ಚಾನಲ್ಗೆ ಸಬ್ಬಾಲೆ ಅಂಚೆನೆ ಚಾನಲ್ಗೆ ಒಂದು ಲೈಕ್ ಕೊರ್ಲೇವೆ ಏನ ವಿಡಿಯೋ ಶಾರ್ಟ್ ವಿಡಿಯೋ ಬರುತ್ತಲೆ ಎಡ್ಡೆತ್ತಿನ ಪಲ್ಲೆ ಕಮೆಂಟ್ ಮಾಡ್ಲೆ ಭಾರತಕ್ಕ ಡಿ ಪಿ ತೂಲೆ ಶೋಭನ ಪಲಿ ಓ ಒಂದು ನಿನ್ನನೆ ಪಾಡ್ದಿನಾ ದಾದ ಅವಸ್ಥೆಯ ಶೋಭಂದು ಒಂದು ಏರು ಶೋಭನ ಅಕ್ಕ ವಾ ನಿನ್ನೆ ಇವರು ಡಿಗಿಸಿ ಬಂದಿದ್ರು, ಸಿದ್ದರಾಮಯ್ಯ ಬಂದಿದ್ರು. ನಮಸ್ಕಾರ ತಾಯಿ. ಸಿದ್ದರಾಮಯ್ಯ ಹತ್ರ ಯಾರಿಗಾದ್ರೂ ಕೇಳಿಕಿಂಡ, ಸಿದ್ದರಾಮಯ್ಯ ಅವರೇ ನಮಗೆ 2,000 ಬರಲಿಲ್ಲ, ಯಾಕೆ 3 ತಿಂಗಳದ್ದು ಬಾಕಿ ಉಂಟಲ್ಲ ಕಳಿಸಾಯ್ತಾ? ತುಂಬ ಪ್ರಾಬ್ಲಮ್ ಆಗಿದ್ದೇವೆ ಎಲ್ಲರೂ ಕೂಡ. ಓಕೆ ಬಾಯ್, ಗುಡ್ ನೈಟ್ ಅವೇ. ಪೋಪಿನೇ ಚೂರು ಅಂತಲೇ ಎನ್ನ ಅತ್ತಿ ಬಿ ನಿನ್ನತ್ತ ಪಕ್ಕವೇರ್ನ ಶೋಭನ ಪಲಿ ಬಂದು ಪುದರ್ ಪಾಡ್ದಿನ ಗೊತ್ತಿಜ್ಜಿ ಏರಿಂದು DKC ಹೇಳ್ದ, ಅದಕ್ಕೆ ಬಂದೆ. ಹೌದಾ? DKC ಯಾಕೆ ಬರಲಿಲ್ಲ? ಬರಬೇಕಿತ್ತಲ್ಲ DKC ಅವರು. ಎಂತ ಗೊತ್ತುಂಟಾ, ನೀವು 2,000 ಹಾಕಲಿಲ್ಲ ಅಲ್ಲ ಸಿದ್ದರಾಮಯ್ಯ ಅವರೇ, ನನಗೊಂದು 3 ತಿಂಗಳದ್ದು ಬಾಕಿ ಉಂಟಲ್ಲ, ನನಗೆ ಯಾಕೆ ಆಯ್ತು ಆಮೇಲೆ? ಮೇಡಮ್ ಎಡ್ಡೆ ಇಜ್ಜಂದು 9 ಪಾಡ್ವಾರ ಪಂಡ ಎಡ್ಡೆ ಇಜ್ಜಂದು 9 ಪಾಡ್ವಾರ ಅರ್ಥ ಇಜ್ಜಿ. ಸಿದ್ದು ಗ್ಯಾಸ್ ಕೊಡಪ್ಪ, ಪ್ರಾಮಿಸ್ ಗೊತ್ತಿಜ್ಜಿ ಅಂದ್ಯಾ? ಮುರಳಿಡಿ ಹೆಲೋ ಮಾಮಿ ಜಗ್ಗುದಾದ ಬತ್ತೇರು. ಸಿದ್ದು ನಾನೇ ಹೇಳಿದ್ದು, ಯಾರನ್ನ ಶೋಭಲ ಅಮರ್ ಅಂದ ಪೆದ್ದನಾಗ ಇರನೇರ ಕೊಂತೇರ ಇರನೇರ ರಡ್ಡಿ ಇತ್ತಿನ ಒಂದಿನ ಪತಂಗ ಓದ್ಬಿಡ್ತೀನಿ, ನಾನು ಓದ್ಬಿಡ್ತೀನಿ. ಮರ್ದನ್ ಹಾಯ್. ಎಡ್ಡೆ ಇತ್ತನ ಕಮೆಂಟ್ ಪಾಡ್ಲೆ ಪಂಡರ್ ಮೇಡಮ್ ಐಕ್ ಪನ್ನಿ ಓಕೆ ಅಂಚತ್ತಿಯೇ ಎಡ್ಡೆ ಇತ್ತನ ಪಂಡ ನೈಸ್ ಸೂಪರ್ ಇಷ್ಟ ನಿಕಲ್ ಇಷ್ಟ ಕಮೆಂಟ್ ಪಾಡುನ ಲೈಕ್ ಅಂತ ಕೊರ್ಲಿ. ಶಾರ್ಟ್ ವಿಡಿಯೋ ಮಾತ್ರ ಪಾಡ್ದೆ ಈತೆ ಲಾಂಗ್ ವಿಡಿಯೋ ಪಾಡ್ದಿಜ್ಜಿ ಅವತ್ತಲ್ಲಿ ಬೊಡ್ಚಿಂದು ನನ್ನ ಪಾಡ್ರ ಸ್ಟಾರ್ಟ್ ಮಾಡ್ಕೊಡು. ಮರ್ದನ್ ಹಾಯ್ ಮಾಮಿ ಓ ಜಗ್ಗುದ್ದಾದ ಪಲ್ಲೆ. ಓಕೆ ಮೇಡಮ್ ಥ್ಯಾಂಕ್ ಯು ಅವೇ. ಇರು ಹೊಲ್ತಾರಿ ವಸಂತ ಅಜ್ಜಿ ಆತ ಹೊಲ್ತಾರಿ ಇದು ಹೊಲ್ತಾರು ಒನಸ್ಪುರ ಆಂಡೇನಿಕಲ್ಲ ಯಾನಂಜಿ ಸ್ಪೆಷಲ್ ತೆತ್ತಿ ಡಿಶ್ ಮಂತೀನಿ ವಿಡಿಯೋ ಮಂದಿச்சு ನನ್ನ ಸರ್ತಿ ಎಂಕಿಷ್ಟ ಇಷ್ಟ ಅಂತ ಗೊತ್ತದೆ ಶೋಕಾಡ್ ನಿಕ್ಲಿಗೆ ಇಷ್ಟ ನನ್ನವರ ತೆತ್ತಿ ಕೂಡ ಮಲ್ಪೇನು ಅಪ್ಪಾಗ ಯಾನ ವಿಡಿಯೋ ಪಾಡ್ರೆ. ಓಕೆ ಮೇಡಮ್ ಥ್ಯಾಂಕ್ ಯು. ವನಿತಕ್ಕ ಓ ಮೂರ್ತಿ ಮಾಮಿ ಎನ್ನ ಮೋಕೆದ ತೆಲಿಕೆದ ಸುಂದರಿ ಇರು ಅಂದೆ. ಓಕೆ ಓಕೆ ಬಕ ಶೋಭಾ ಸಿದ್ದರಾಮಯ್ಯ ಪೋಯಿರಾ? ಸಿದ್ದರಾಮಯ್ಯ ನನಗೊಂದು 3 ತಿಂಗಳದ್ದು 2,000 ಬಾಕಿ ಉಂಟು. ಈ ಪುತ್ತೂರ ನಮ್ಮನೆ ಪುರ ನಮ್ಮ ಮಕ್ಕಳೇ
ಇಂಚಿದಾನೆ ನಾಲ ದೂರದ ಊರತ್ತು ಪುತ್ತೂರು ಅಲ್ಲೇ ನಮ್ಮ ಶೋಭಾ ಬಂಟ್ವಾಳ ವನಸಾನ್ ಮೇಡಮ್ ಕಜಿಪು ಸರ್ಕಾರಿ ಸಾಂಬಾರು ಓ ಇರೇ ಸರ್ಕಾರಿ ಹೆಂಗೆ ಗೌರ್ಮೆಂಟ್ ಪಂಡ ತೆತ್ತಿ ಈರಿಸಿದ್ರೆ ಫ್ಯಾನ್ ಆತೆ ಮಾಮಿ ಹಾಂ ದುಂಬಿತ್ತೆ ಇತ್ತೆ ಬರ್ಚೆಂಕ್ ವಾ ಫ್ಯಾನ್ಲ ಬರ್ಚಿ ಏಸಿಲೆ ಬರ್ಚಿ ಎಂಕೆ ಎನ್ನ ಇಲ್ಲದ ಫ್ಯಾನ್ ಎಂಕ್ ಗಾಳಿ ತಾಗುಜಿ ಇತ್ತೆ ವಾ ಫ್ಯಾನ್ಗಳ ಬೊಬ್ಬುಜಿ ವಾ ಏಸಿಗಳ ಬೊಬ್ಬುಜಿ ಯಾ ನಾಡಿ ಎನ್ನ ಇಲ್ಲ ಸಹ ವಾಸನೆ ಬಿಡ್ಚಿ ದುಮ್ಮಂದು ದುಂಬು ಫೀಲ್ಡ್ ಮಾತ ಪೋಂದಿತ್ತೆ ಐತ ಪಿರೋಡೇ ಇತ್ತೆ ಚೈತೆ ಬುರ್ಚಿ ನಾನು ಇಂಕ್ರಿಗೆ ಮಾತ ಆಪಿನ ಬರ್ಪಿನ ಬೇಲತ್ತ 90 ಪಾರ್ಕ್ ಬೇದೆ ಅವ್ವ ಸರ್ಕಾರಿ ಸಾಂಬಾರು ಈಗ ಸರ್ಕಾರಿ ಸಾಂಬಾರು ಯಾನ ಗೌರ್ಮೆಂಟ್ ತೆತ್ತಿ ಸರಿ ಮಾಮಿ ಈರು ಎಂಚಪ್ಪನ್ ಪರ್ ಅಂಚ ಮಾಮಿ ಶೋಭಾ ಅಕ್ಕನ ಮರತನ ಇದು ಕತ್ತಾಡು ಪುರಾಗ ಬಂದಾಗ ಮಲ್ಲ ಮೊಬೈಲ್ ಬತ್ತ ಬಲೆ ಹಾ ದೇವರೇ ಮಾಮಿ ಸಿದ್ದರಾಮಯ್ಯ ಈರನ್ನ ಫ್ರೆಂಡ್ ಹತ್ರ ಎಡ್ಡೆತ್ತದ ಅಂದು ಅವು ಪುತ್ತೂರು ಮಾತ್ರ ಆ ಸಾಂಬಾರು ಮಲ್ಪುನು ಪುತ್ತೂರು ಮಾತ್ರ ಶೋಭಾ ಬಂಟವಾಳದ ಹೇಮಾ ಸನಿಲ್ ಹಾಯ್ ಹೇಮಾ ಸನಿಲ್ ನಮಸ್ತೆ ಭಲೆ ಏನು ಮಾರ್ರೆ ಪೊಕ್ಕಡೆ ಏರುಂದು ಗೊತ್ತಿದ್ದು ಶೋಭಾ ಒಂದು ಸ್ಯಾಂಡ ಏನೋ ಒಂದು ಸ್ಯಾಂಡ್ ತೆತ್ತಿ ಯಾನ್ ನಿನ್ನ ಪಲಿ ಬಸಳೆ ಬೇಕಾ ಬೇಡ ಬಸಳೆ ಬೇಡ ಬಸಳೆ ನೋಡಿದರೆ ಆಗೋದಿಲ್ಲ ನನಗೆ ಬಸಳೆಗೆ ಬೆರಕೆ ಒಂದು ಮರವೆ ಹಾಕಬೇಕು ಇಲ್ಲಾಂದರೆ ಎಟ್ಟಿ ಹಾಕಬೇಕು ಇಲ್ಲಾಂದರೆ ಜಂಜಿ ಹಾಕಬೇಕು ಬೇರೆ ಬೇರೆ ಹಾಕಿದ್ರೆ ತಿನ್ಲಿಕ್ಕೆ ಒಳ್ಳೇದಾಗೋದಿಲ್ಲವಾ ಮಾಮಿ ಮಳೆಯಲ್ಲೊಂದು ಸಾಂಗ್ ಪನ್ನಿ ಇವೇ ಹೆಂಗೆ ಗೊತ್ತಿಜ್ಜು ಮಾರ್ಯಾರೆ ಮಲ್ಪೆರ್ದೆ ನೀ ಏನು ಪುದರ್ ಕೇಂದಿಲ್ಲ ಕೊಂಡಿ ಫಸ್ಟ್ ಏನು ಫಸ್ಟ್ ಡೋರ ಬತ್ತಿತ್ತಾರ ಅಂದೆಂಕ್ ನೇಮ್ ತೂತಿಲ್ಲ ಕೊಂಡೆಂಕ್ ಮಲ್ಪೆರ್ದು ಪಲಿಯತ್ ಪಿಲಿ ಕೊಡಿ ಶೋಭಾ ಅಕ್ಕ ಈ ಬಸ್ಸೆಲ್ಲ ತಿನ್ಪುಜಾತ ದಾದ ಕಜಿಪು ಎಂಕ್ ಒಂದಿ ತೆತ್ತಿ ಮಂತಿಲ್ಲ ಆಯ್ಕಾತನ್ ಇಂಕ್ ಎಟ್ಟಿ ಬಸ್ಸಲ್ಲಿ ಇಷ್ಟ ಆಪುಜಿ ಎಂಕ್ ಮಸ್ತ್ ಇಷ್ಟ ಎಟ್ಟಿ ಬಸಳೆ ಮರ್ಬೈ ಬಸಳೆ ಜಂಜಿ ಬಸಳೆ ಮಾಮಿ ತಮಿಳ್ ಸಾಂಗ್ ಬಂದಿದೆ ಬರ್ಪುಜಿ DP ಸೋಕುಂಡು ಪರಿನ ನಿಗುಲು ಪೂಜಾರಿ ವನಿತನ ಸಂಗಡಿ ಬರಡು ಇರಿಗೆ ಪೂರ ಇಷ್ಟ ಮಾಮಿ ಎಂಕು ಮಾತಲ್ಲ ತಿಂಪುನೆಟ್ಟು ಪೂರ ಜರ್ಜಿ ಎಂಕು ಮಾಮಿ ಇಂಗ್ಲೀಷ್ ಸಾಂಗ್ ಬರಲಿ ಈ ಜನದಾದೆ ಏನು ಕನ್ನಡನೇ ಪಾತೇರ್ನು ಅಂತ ಬಿಕ್ಕದು ಇಂಗ್ಲೀಷು ಹಿಂದಿ ತಮಿಳ್ ಬಂದಿರಾರು ಅವು ರೀಲ್ಸ್ ಮಾತ್ರ ಮೇಸಮ್ ದಾದೆತ್ತ ಕೆತ್ತಿ ಮೇಸಮ್ ಮೇಡಮ್ ದಾದೆ ಕೆತ್ತಿ ತೆತ್ತಿಲೆತ್ತ ಆನೆದ ತೆತ್ತಿ ತಿಂಪರ ನಿಕುಲ ಆನೆದ ತೆತ್ತಿ ಎಂಕ್ಲೆಗವ್ವೆ ಶೋಭಾ ಎನ್ನ ಮೈತಿನೇ ಓಲೆ ಮೇಡಮ್ ದಾದಿಗ ಇಜ್ಜಿ ಮೇಡಮ್ ದಾದೆ ತೆತ್ತಿ ಕಜ ನೆತ್ತಿ ಆನೆದ ತೆತ್ತಿ ಆರು ದುಬೈಡುಲ್ಲೆ ಅಕ್ಕ ಗುಡ್ ಮಾರ್ನಿಂಗ್ ನಾಗರಾಜ್ ಪೂಜಾರಿ ಗುಡ್ ನೈಟ್ ಲೈಕ್ ಡನ್ ಥ್ಯಾಂಕ್ ಯು ಮಾಮಿ ಕುಕ್ಕ ಅತ್ತೆಂದು ಮಾಮಿ ಸರಿ ತಿನ್ಲೇ ಇತ್ತೆ ಯಬ್ಬಾ ತಿಕ್ಕುಜಿ ಮಾರೇರೆ ಆ ಮುರುಳಿನ ರಡ್ಡು ಕಂತೆ ಸುರತ್ಕಲ್ ಪೋಯ್ನಾಲು ಅವು ಎಡ್ಡಿಜ್ಜಿ ಮಾರವು ಸೊ ಬಾಯ್ ಆನೆ ಕೆತ್ತಿದ್ದಿ ಪುಣ್ಯ ಯಾನ್ ಅವೇನೆ ತಿಂದಿ ಎಂಕಡೆಗೆ ಹೋಗಿ ಆನೆದು ತಿತ್ತಿ ಎನ್ನ ಮಗಗ ಎನ್ನ ಮಗಗ ಇಲ್ಲ
ಪುತ್ತೂರ್ದ ಪೊನ್ನು ಫಿಕ್ಸ್ ಆಂಡ್ ಎಂಗೇಜ್ಮೆಂಟ್ ಆಂಡ್ ಓ ಎಂಗೇಜ್ಮೆಂಟ್ ಆಂಡ್ ಲೆತ್ತಿಜಾರ ಎಂಗ್ಲೇಂಬುರ ಅಕ್ಕ ಕೊಟ್ಟಿಯನ್ ಪ್ಲೀಸ್ ಅಕ್ಕ ಕೊಟ್ಟೆಯಾನು ಪ್ಲೀಸ್ ಅಕ್ಕ ಎಂತ ಎಂತ ಕೊಟ್ಟೆ ಕೋಟಿಯಾನ ಕೊಟ್ಟೆನಾ ಹಾಯ್ ಅವು ಸುಳ್ಯ ಎಂಗೇಜ್ಮೆಂಟ್ ಸುಳ್ಯಡು ಎಂಗೇಜ್ಮೆಂಟ್ ಆಯ್ತು ಬನ್ನಿ ಯಾರು ಸುಳ್ಳ ಅಂದಾತದವು ಮೇಡಮ್ ಬಸ್ಸಲ್ಲೇನು ತುಳುಟು ಪನ್ಪು ನೆಂಚ ಬಸ್ಸಲ್ಲ ಬಸ್ಸಲ್ಲಂದೆ ಏರು ಗೊತ್ತಿಜ್ಜಿ ಯಾನು ಬ್ಯುಸಿ ಇತ್ತೆ ಅಂದೆ ಮದುಮೆಯಪ್ಪ ಮದುಮೆ ಗಿರೀಶ್ ಹಾಯ್ ಕರೆಂಟ್ ಪೋಂಡು ಬರ್ತದೆ ತುಳು ಬಸ್ಸಲ್ಲ ಇಂಗ್ಲೀಷ್ ಸ್ಪೀಕಿಂಗ್ ಬಿಂಗೋ ಆಯ್ ಬಕದಾದೆ ಬಂದ್ಬಿಡಿ ಎಣ್ಣ ತಿರಿಪಿ ಎನ್ನಡ ಅಂಚಿನ ಪಿಕ್ಕಿಜ್ಜಿ ಬೇತೇರ್ನ ಪಾರ್ದಿನ ಅಂದ್ಯ ನೀರು ಬರ್ತೀವಿ ದೊಂಡೆ ಅಜಿ ಬಸಲೆ ಹೊಟ್ಟೆ ಬಿಸಲೆ ಬಸಲೆಯನ್ನು ಬಿಸಲೆಡು ಮನ್ಕೊಡ್ಲ ಆಯ್ಕಪ್ಪ ಮಂದ ಬಿಸಲೆಡು ಆಯ್ತು ಪೂರ ಮನ್ಕೊಡು ನಂತೂರು ಲಯನ್ಸ್ ಭವನದು ಆಯ್ನಿ ಮದಿಮೆ ಮದುವೆ ನವಂಬರ್ಗಾ ಓಕೆ ಓಕೆ ನನ್ನೆಲ್ಲ ಉಂಡತಿ ನವಂಬರ್ಗೆ ಮರಿಯಲ್ಲ ಬರ ಕರಿ ಉಂಡಪ್ಪಗ ಹಾಯ್ ದಾದಾ ಎಂಗನೇ ಉಳ್ಳಾರು ಲೈಕ್ ಡನ್ ಥ್ಯಾಂಕ್ ಯು ಸಫರ್ ನಂಗ ಸೂಪರ್ ಇಲ್ಲ ನಿಂಗೆ ಹೆಂಗನೆ ಉಳ್ಳಾರು ವನಸ್ ಮಾಡ್ತಾರಾ ಆಂಡ್ಯಾ ಸೇಫ್ ಸೇಫ್ ವನಸ್ ಆಂಡ್ ನಂಗ ಸಾರಿಲ್ಲ പിന്നെ വിശേഷമല്ല എപ്പാ നോമിന് എത്തരുണ്ട് ആയേ ദുബായ് ഡൂഡേ ಒಂದೇ ನನ್ನ ನವಂಬರ್ಡು ಮದುವೆ ಅವಡ ಬೇಗ ಬೇಗ ಒಂಜಿ ಮದುವೆ ಅವಡ ಅದೇ ಅಂದು ಆರು ದುಬೈಡು ಇದು ಲೈವ್ ಉಡತೆ ಏಮಕ್ಕ ಆರು ದುಬೈಡು ಈರು ಲೈವ್ ಉಡತೆ ಏಮಕ್ಕ ಏಮಕ್ಕ ನೋಂಬು ಆರದು ಸೌದಿಲ್ ರಾವತ್ ಸೌದಿಲ್ ರಾಯತ್ ಸೆವೆಂತ್ ಓ ನಿಂಗ ಇಪ್ಪ ಇಕ್ಕರು ಸೌದಿಲಲ್ಲೇ ಬರಗುಂಡ ಬರಗಾವಡ ನಿಂಗೆಲ್ಲ ಇಪ್ಪ ಸೇಫ್ ಅವಡೆ ಮನಿತನ ಸಂಗಡಿ ಬರ್ತೇರು ಆಯ್ ಸಂಗಡಿ ಅಲ್ಲಿ ಎಂದ್ರು ಗೊಂದುಂಡ ಅವಡೆಂದ್ರು ಸೇಫ ಇಲ್ಲ ಇಪ್ಪ ಎಂದ್ರು ತೊಂದರೆ ಎಲ್ಲ ಇಲ್ಲ ಇಲ್ಲೇ ಏನೇ ಶುಕ್ರವಾರದ್ದು ಹಾಂ ಇಂಕ ಮಂಗಳವಾರ ಶುಕ್ರವಾರ ಪಂಡ ದಾಲ್ ಹೆಚ್ಚಿ ಮೀನಿತ್ತು ನಾನು ಏರ್ಪೆಲ್ಲ ತಿಂಪೆ ಅದೇ ಹಾಯ್ ಸಿ ಸಂತೋಷ್ ಶೆಟ್ಟಿ ಹಾಯ್ ನಮಸ್ತೆ ತಿಂಪೆ ಯಾನ್ ತಿಂಪೆ ಮಾರ್ರೆ ಮಂಗಳವಾರ ಶುಕ್ರವಾರ ಬಂದು ದಾಲ್ ಹೆಚ್ಚಿ ತರಕಾರಿ ಇತ್ತರೆ ತರಕಾರಿ ತಿಂಪೆ ಆ ಟೈಮ್ ಮೀನು ಇತ್ತರಲ್ಲ ಹೆಂಗೆ ತಿಂಪ ಹೆಂಗೆ ಅವು ಇನ್ನು ಶುಕ್ರವಾರ ದಿನ ಒಂಜೆ ನಮ್ಮ ಮಂತೊಂದಿನತ್ತೆ ಮಂಗಳವಾರ ಶುಕ್ರವಾರ ಬಂದದ್ದು ಹಂಚ ದಿನೇಶ್ ಮ್ಯಾಂಗ್ಳೂರು ಕಮ್ಮಿದ ಲೈವ್ ಅಂದು ದಿನೇಶ್ ಮ್ಯಾಂಗ್ಳೂರು ವೆಲ್ಕಮ್ ಐ ದುಬೈಡು 200
ಸರಿ ಹೇಳು. ಬರಗು ವಿಮಾನ ಬಂದು ನಾನು ಸೇಫ್ ಅಕ್ಕ ಒಕ್ಕ ಅಂಗನೆ ಮೀನಿಂಗಾಯ್ತು ಒಕ್ಕ ಇನಿ ಎಪ್ಪ ಅದು ಚಾಲ ಹೋಗು ಸುದ್ದಿಂಡ ದಾದಯ ನಿಕ್ ಕಮ್ಮಿ ಪೆಟ್ಟು ಕಮ್ಮಿ ಹಾ ದಾದಯ ಕಮ್ಮಿ ಪೆಟ್ಟು ಓದಿ ಓದುತ್ತೆ ಓಮನ್ ಕಾದಿ ಮೆಸೇಜ್ ಆಗ್ತಾ ಒಂದಿಚ್ಚಿ ಊಟ ಆಯ್ತಾ ನಮ್ದು ಊಟ ಆಯ್ತು ಮೊಟ್ಟೆ ಸಾತ್ವಿಕ್ ಹಾಯ್ ಕಾವ್ಯ ఏ లైక్ కొరలేవా బొక సబ్బా వందినకు సబ్బాలే కనెక్ట్ అయ్యాలన్న ఛానల్ వందిన సంగడి పెట్టు కమ్మి శోభ ಅಲ್ಲ ಶೋಭ ನಿಕ್ಕೆ ಪೆಟ್ಟು ಕಮ್ಮಿಗೆ ಈ ಪೆಟ್ಟು ಕಮ್ಮಿ ಕಮ್ಮಿದಲ್ಲ ಇವ್ಗೆ ಓ ಐಕೆ ಬನ್ನ ಮళ్ళీ ಜನ ಕಮ್ಮಿದಲ್ಲ ಇವಾಂಡ ಜನಕರಿಗೆ ಮಸ್ತ್ ಹೃದಯವಂತಿಕೆ ಉಂಡು ಅರ್ಥ ಆಡಾ ಎನ್ನ ಜನಕ್ಕೂ ನಾಲ್ ಅವಡು ಐನ ಅವಡು ಎಡ್ಡೆಡೆ ಬತ್ತು ಪಾತಿರೋದುಂಡೆ ಯಾನು ಓಮ್ ದುಬೈಗೆ ಹೋದಿದ್ದೆ ಓನ್ ನಮಗೂ ದುಬೈಗೆ ಹೋದಿತ್ತಾರಾ ದಿನೇಶ್ ಓಕೆ ಬಾಯ್ಗೆ ಯುದ್ಧ ಒಂದುಂಡು ವಾ ದುಬೈಲ ಬರ್ಚಿ ಅಂದು ಮಾರೇది ಯಾನ್ ಪೋಪೆ ಬಂದಿತ್ತೆ ಆಸೆ ಅವನಿತ್ತು ಹೊರ ಇಂಕಲ್ ಫ್ಲೈಟ್ ಫುಲ್ಲೋಡು ಬಂಡದು ಆಂಡ ಬೊಚ್ಚಿ ಇತ್ತು ತೂನಾಗ ಬೊಚ್ಚಿಂದ ಆತನು ಪೋಪಿನ ಕುಲ್ಪಿರ ಬರ್ಪಿನಿ ಇಂಚ ಬಂಡದೆ ಭಾರಿ ಮಂತೊಂದಲ್ಲೇನು ಬೋರಿಂಗ್ ಲೈಫ್ ನಾಟ್ ಇಂಟ್ರೆಸ್ಟ್ ಓಕೆ ವನಿತನ ಸಂಗಡಿ ಆವಾವ್ ಬಾಯ್ ಟಾಟಾ ಫೇಮಸ್ ಅನಿಲ್ ಪಲ್ನೆ ಯು ಗೋ ಇದು ಪೋಲೆ ಮಾರ ಅವೇ ಓಲ್ ಖುಷಿ ಆಪು ನಡೆ ಪೋಲೆ ಬಾಲ ಬೇಜಾರಿச்சு ಬಾಯ್ ಬಾಯ್ ಟಾಟಾ ಇದು ಇನ್ನು ಒಬ್ಬ ದೇವರೇ ಬಂಗಾರದ ಕುರಲ್ಲ ಪಿಕ್ಚರಾ ಬಂಗಾರದ ಕುರಲ್ ಪಿಕ್ಚರ್ ಮಾರು ಆಯೇ ಆಯೇ ನನ್ನ ಕೂಡಿಗೆನೆ ನೀ ಇದು ಬೈದರ್ ಮಾರ ಫಸ್ಟ್ ಡೇ ಲೈವ್ಗೂ ಏನು ಡಿ ಪಿ ತುಯ್ಯಾನ ಅಂದು ಫಸ್ಟ್ ಡೇ ವರೆ ಇಂಕಲು ಯಾನು ಹೊರ ಫಸ್ಟ್ ಲೈವ್ ಮನೆಗೆ ಬತ್ತಿತ್ತಾರೆ ಮಸಾನಿಲ್ ಲೈಕ್ ಕೊರಿಯೆ ಥ್ಯಾಂಕ್ ಯು ಸಕುನಿಗೆ ಶೋಭಾ ಗೊತ್ತಾಣ ಏರು ಬಂಡದು ಶೋಭಾ ಅರ್ಥ ಆಯ್ತಾ ಶೋಭಾ ಸಕುನಿಗೆ ಕಾವ್ಯ ಪೆಟ್ಟು ಕಮ್ಮಿ ಬತ್ತದು ಪೀಕ ಇಡಿ ಸಕುನಿ ಎಸ್ ಅಲ್ಲ ಮೂಲ್ತುಲ ಹಿಮಕ್ ಸಬ್ಮಲ್ಪಿ ದಿನೋಲ ಬಲೆ ಏಮಕ್ಕ ಸಬ್ಮಲ್ ಕೊಡಿಗೆ ದಿನೋಲ ಬಲೆವೆ ಯಾನು ಬೈದೆ ಹೆಂಗ್ ಗೊತ್ತಾಂಡು ಇನ್ನು ಈ ಯಾನು ಪಂಡತೆ ಇರು ಓಲಾ ಬೈದಾರು ಇರು ಏಮ ಸರಿ ಮಲ್ಪಿದಾರು ಪಾತಿರಂದಿತ್ತಾರೆ ಇರು ನಿಕ್ಕ ಪಂಡೆನ ಓ ಮುಜ್ಜು ಮುಸುರುದಾಯ ಓಕೆ ಬಾಯ್ ಇದಾಯ ಬಲಿಪುನು ಓ ಶೋಭಾ ಮೊಲ್ದಾನೆ ಬಲಿಪುನು ಬೇಗ ಓಕೆ ಬಾಯ್ ಪಂಡದು ನಾವು ದಾಯಿಗೆ ಮಾರೆಯ ಅಲ್ಲಿಂದ ಸನಿಲ್ ಪನ್ನಿನಿ ದಿನಾಲ ಬೈದರ ಅಂದು ಅತ್ತು ಆಯ್ದ ಸಕುನಿ ಪನ್ಪುನಿ ಅಲ್ಲಿ ಸಕುನಿ ಮಾನ್ಪರ ಅಲ್ಲಿ ನಿಕ್ಕು ದಾದ ಮಂದಲ್ ಮಾರ ಅಲ್ಲಿ ಈ ரெண்டு ಚಾನಲ್ಗೆ ಸಬ್ಬಾಲೇವೆ ಎಂಕಲೇನು ಏತ್ ಸಲ ಬೊರ್ಚಿ ಬಂದು ಪಂಡಲ ಎಂಕುಲು ಎಂಚಲ ಬರ್ಪ ಅದು ವಿಷಯದ ದಾದ ಪ್ರಾಬ್ಲಮ್ ನಿಗಲ್ಲ ಇಂದೇಟು ದಾದ ಪ್ರಾಬ್ಲಮ್ಮು ಅದು ನೆರ್ಪುನ ಕುಲಿಜ್ಜೇರಿ ಎಂಕುಲು ಬ್ಯಾಡ್ ಕಮೆಂಟ್ ಪಾಡ್ನಕ್ಲಿಗೆ ಎಂಕುಲು ಬಿಡ್ಪುಜ ನೆರ್ಪ ತತ್ತದ ಪಾತೆರ್ನ ಹೈಡ್ ಮಲ್ಪ ಎಂಕಲ್ ಎಡ್ಡೆಡೆ ಪಾತೆರ್ನ ಎಂಕುಲ್ಲ ಎಂಕಲ್ ನಿಕ್ಲಿಗೆ ರಿಟರ್ನ್ ಎಡ್ಡೆಡೆ ಪಾತಿರ್ವ ತತ್ತದೇರು ಈತ್ ಜನ ಎಂಕಲ್ನ ಲೈವ್ ಬಿಡುಲ್ಲೇರು
ಆಂಜಲ್ ಬರ್ಪೇರು ಎಂಕಲ್ಲ ಕುಸಲ್ ಪಾತಿರ್ವೇರು ಆಂಡ ನಿಕುಲು ಕುಸಲ್ ಪಾತಿರ್ಲಕನೆ ಅಲ್ಪನೇ ಪೀಂಟ ದೀಪರತ ಎಂಚಿನ ಪನ್ಪುನಿ ಫಿಶಿಂಗ್ ಮಲ್ಪೆ ಬತ್ತೇರೆಲ್ಲೋ ದಾದೆಗೆ ಅತವೇ ದಾಲೇಜ್ ಪಾತಿರ್ಲಿಲ್ಲ ಬರ್ಪುನಿ ಮುಖ್ಯ ಅತ್ತು ಮುಲ್ಪ ಇತ್ತಿನಕ್ಕಲೇನ ಪುದರ್ ಪಾಡೊಂದು ಬರ್ಪುನಿ ಮಾನ ಮರ್ಯಾದಿಲ್ಲ ಮರ್ಯಾದೆ ಇಲ್ಲ ಅಂದು ಒಕ್ಕಡೆ ವನಿತಾ ಸಂಗಡಿ ಶೋಭನ ಸಂಗಡಿ ಬರ್ಪಿನೋರಿ ಮೂಜೆ ಐಡಿ ಡೈರೆಕ್ಟೇ ಬರಲ್ಲ ತನಿಗಲೆಗೆ ಫಿಶಿಂಗ್ ಮಲ್ಪೆ ಇರುವಂತೆ ಕೂಲಿ ಪುಲಿ ದಾಲ ಆತಜಿ ಬತ್ತೆ ಬತ್ತೆ ದಾದಾಗೆ ಆಯ್ನ ಅವೇ ಕೂಲ್ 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 ಹಾಯ್ ಭಾರತಕ್ಕ ಹಾಯ್ ಮೌನಶ್ರೀ ನೋಡಿದ್ರಾ ನಾನು ನಿಮಗೋಸ್ಕರ 3 ಸಾಂಗ್ ರೆಡಿ ಮಾಡಿದ್ದೇನೆ ಕನ್ನಡ ಬೇಕು ಅಂತ ಕೇಳಿದ್ರಲ್ವಾ ಕನ್ನಡ ಮಾಡಿದ್ದೆ ಹಾಯ್ ಶೋಭಕ್ಕ ಹಾಯ್ ಮೌನ ಓಕೆ ಗುಡ್ ನೈಟ್ ಓಕೆ ಏಮಕ್ಕ ದಿನೋಲ ಬಲೇವೇ ನೈಟ್ ಪಾತಿರ್ಗ ಆ ಜನಕ್ಕೆ ರಪ್ಪ ಏರುನಿ ಬೊಕ್ಕ ಹಿಡ್ ಮಲ್ಪುನಿ ಇಜ್ಜಿ ಆ ಪಂತ ಎಡ ಹಿಡ್ ಮಲ್ ಕೂಲು ಫುಲ್ಲು ಹಾಟ್ ಅಂಚ ಉಂಡು ಅತ್ತೆ ಆ ಬಂತ ಎಡ ಜಾಸ್ತಿ ಐದು ಮಂಪರೆ ಪೂಡ್ಸಿ ಅವರ ತೂಕೊಂಜಿ 2-3 ಮೆಸೇಜ್ ತೂಕ ಅಂದು ಆಯ್ಕೆ ಸೋಬ ಬಂದ್ಪುನ ಆ ಜನಕ್ಕೆ ರಪ್ಪ ಏರುನು ಒಂದು ಓಕೆ ಓಕೆ ಮೌನ ಥ್ಯಾಂಕ್ಸ್ ಬೇರೆ ಬರ್ತೀನಿ ಲೈವ್ಗೂ ಮಲ್ಪೆ ಬರ್ಪೆ ತಿಕ್ಕಲೇವೆ ಹೇಮ ಈ ಏರ್ಲ ಪಾತಿ ಏರ್ಲ ಪಾತಿರ್ಜಿ 2 ಪಾತಿರ್ಜಿರು ವನಿತಾ ಈ ಗುಡಿಯ ದೇವಿ ನೀನು ಚೆನ್ನಾಗಿದೆ ನಂಗೆ ಇಷ್ಟ ಹಾಡೋದು ಐಡು ಮಲ್ಪೆರೆ ಇಜ್ಜಿ ರಡ್ಡು ನೆರ್ರೆಗುಂಡು ಈರ್ಲ ಪಾತೆರೋಡತೆ ಅವು ಎಡ್ಡೆ ರೋಡು ಅಂದು ಊಟ ಆಯ್ತಾ ಶೋಭಾ ಊಟ ಆಯ್ತು ವೆಜ್ ತುಂಬ ಚೆನ್ನಾಗಿದೆ ಅದೇ ಕಮೆಂಟ್ ಮಾಡಲಿಕ್ಕೆ ಆಗಲಿಲ್ಲ ಯಾಕೆ ಆಗಲಿಲ್ಲ ನನಗೆ ಕಮೆಂಟ್ ಒಂದು 3-4 ಬಂದಿದೆ ಯಾಕೆ ವೆಜ್ ಇವತ್ತು ಅವಳಿಗೆ ಶುಕ್ರವಾರ ನನಗೆ ಆಗಲ್ಲ ಮಲ್ಪೆದ ಏರು ಮೇರು ಹೇಮ ಸನಿಲ್ ಮಲ್ಪೆದಾರು ಆರು ಸೀರೆ ತಂದಿಲ್ಲರದ ಆರು ನಮ್ಮ ಮಗಕ್ಕೆ ಮುರಳಿ ಎಂಗೇಜ್ಮೆಂಟ್ ಅವನಿಗೆ ಫಾರಿನ್ ಪೋತೆಗೆ ಆರೇನ ತುಂಬ ಚಾನಲ್ ಬರೋಂತೀರಿ ಹೇಮ ಸನಿಲ್ ಆದ್ರೆ ಫಸ್ಟ್ ಸ್ಟಾರ್ಟಿಂಗ್ ಬಂದಿದ್ದೀರಿ ನಾನು ಚಾನಲ್ಗೆ ಆಯ್ವನಿ ತಕ್ಕ ಹೇಮ ಸನಿಲ್ ಮಧು ಹಾಯ್ ನನಗೆ ಓಪನ್ ಮಾಡಲಿಕ್ಕೆ ಆಗಲಿಲ್ಲ ಅದು ಓಪನ್ ಆಗಲಿಲ್ಲ ಭಾರತಿ ಅಕ್ಕು ಓಕೆ ಪರವಾಗಿಲ್ಲ ಲೈಕ್ ಕೊಟ್ಟು ನೋಡಿದ್ರಲ್ವಾ ಥ್ಯಾಂಕ್ ಯು ಹಾಯ್ ಮೌನ ಪಾತೆರಡು ಬೊಕ್ಕ ತೂಕ ಎಲ್ಲರದು ಏನು ಊಟ ಸ್ಪೆಷಲ್ ನಮಗೆ ಮೊಟ್ಟೆ ಫ್ರೈಡೆ ಹಾಗೆ ವೆಜ್ ಊಟ ಆಯ್ತಾ ಮೌನ ಊಟ ಆಯ್ತು ಚಪಾತಿ ವನಿತಕ್ಕ ಯಾನು ಕೇಂದಿಜ ದಾದ ಸ್ಪೆಷಲ್ ಇದೀಗ ರೀಪ್ಲೇ ಮಾಡ್ತಿದ್ದಾರೆ ಏನು ಸ್ಪೆಷಲ್ ಏರು ಮೂಜಿ ಐಡಿಡು ಬರ್ಪುನಿ ಕೆಲವುಲ್ಲ ಮೂಜಿ ಐಡಿಡು ಬರ್ಪೇರು ಪಂಡ್ರೆ ಅಪ್ಪಜಿ ಏರು ಮಾತ ಬರ್ತದ ಮುಲ್ಪ ನಾಟಕ ಮನ್ಪೇರು ಪಂಡದು ಕೇಂಡ ಶೋಭಾ ಮೌನ ಹರ್ಷ ಬರದೆ 2 ಡೇಸ್ ಆಯಿತು ಈ ಲೈವ್ಗೆ ಹೌದು ಬರಲಿಲ್ಲ ಮೆಸೇಜ್ ಹಾಕ್ತಾರೆ ನಾನು ವೆಜ್ ತಿನ್ನೋದೇ ಅದರಲ್ಲಿ ವಾರ 9 ಯಾಕೆ ಅಕ್ಕ ಸುಮ್ಮನೆ ತಿನ್ನೋದು ಒಂದು ಏರು ಮಾರ್ರೆ ಗೊತ್ತಿಜ್ಜಿ ವನಿತಾ ನಿನ್ನ ಸಂಗಡಿ ಒಂದು ಬಾನಂದು ಬರ್ಪೇರು ನನಗೆ ಗೊತ್ತಿಲ್ಲ ಅಕ್ಕ ಅವರ ಬಗ್ಗೆ ಹಾಗೆ ಆದರೂ ಒನ್ ಡೇ ವೆಜ್ ತಿನ್ನೋಣ ಅಂತ ಸ್ವಲ್ಪ ಜೀವಕ್ಕೆ ಒಳ್ಳೆಯದು ಅಂತ ದೇಹಕ್ಕೆ ಸ್ವಲ್ಪ ಒಳ್ಳೆಯದು ಮೀನು ಎಷ್ಟು ಅಂತ ಕುದರ್ ಪನ್ನೋಡು ದಾಯೆ ದೆಂಗದು ದಿಯರ ಬಲ್ಲಿ ಇಜ್ಜಪ್ಪ ಕುದರ್ ಬಂಡ ಬತ್ತಿನಕ್ಲೆ ಕೆಲವರಿಗೆ ಗೊತ್ತಿಪ್ಪುಂಡು ಆ 2 ಮೆಸೇಜ್ ಪಾಡ್ಬೋಪೇರು ಯಾಕೆ ಮೌನ ಕೋಪನಾ
ಕೋಪ ನನಗೆ ನನ್ನ ಅಪ್ಪ ಅಮ್ಮನ ಮೇಲೆ ಅಷ್ಟೇ ಬರೋದು, ಬೇರೆ ಯಾರ ಮೇಲೂ ಬರಲ್ಲ ಅಕ್ಕ. ಶೋಭಾ, ಹೌದಾ? ಅವರ ಹತ್ರ ಅವರ ಮೇಲೆ ಹೌದಾ, ಅವರ ಮೇಲೆ ಬರಬಾರ್ದಂತೆ ಕೋಪ. ಶೋಭಾದಾದ ಒಂದು ಮೌನ ಶಾಂತ ಮೂರ್ತಿ. ಎಂತದಾ ನಿನ್ನ ಶಾಂತ ಮೂರ್ತಿ? ಯಾರದು? ದಾದನ ಗೊತ್ತಿಜ್ಜಿ ಬಂಜಲ್ಲ ಬರ್ತೀನಿ ನಿಂಗೆ. ಅವಮಾನ ಮರೆದಿಜ್ಜಂದಿನ ನಮ್ಮ ಪುದರ್ ಪಾಡೊಂದು. ನಮ್ಮವರ ಮೇಲೆ ಅಷ್ಟೇ ಕೋಪ, ಬೇರೆ ಯಾರ ಮೇಲೂ ಬರಲ್ಲ. ನಕ್ಕಿ ಸುಮ್ಮನೆ ಆಗೋದು. ನಿಕ್ಲಿನ ಮಿತ್ತು ಹೌದಾನೆ ಅಭಿಮಾನದ ಕಲ ಪುದಡ್ ಬರ್ಪು ನಿಕಲ ಇಲ್ಲಿ ಬರ್ತಿಲ್ಲ ತಾನೆ ನೂಕು ಅನ್ನಕ್ಕೆ ಕೈ ಬಾರ್ದು. ನಿನ್ನ ಅಭಿಮಾನ ಬೇಡ, ದಮ್ಮಿದ್ರೆ ಒರಿಜಿನಲ್ ಐಡಿ ಬಾ. ಹೌದು, ಯಾರು ಶೋಭಕ್ಕ? ಒರಿಜಿನಲ್ ಐಡಿ ಬ್ಲಾಕಡಾ? ಏರಿಯದು ಶೋಭಾ? ಹೆಂಗ ಬ್ಲಾಕ್ ಮಾಡ್ತೀರ? ದೆಪ್ಪರೆಲ್ಲ ಗೊತ್ತಿಜ್ಜಿ ಬ್ಲಾಕ್ ಬಂತು ಹರೆಲ್ಲ ಗೊತ್ತಿಜ್ಜಿ ಮಾರ್ರೆ. ಆತ ಮಾತ ಯೂಟ್ಯೂಬ್ ಡ್ಯಾನ್ ಕಲ್ತದ ಇತ್ತು ಮಲ್ಲ ಕ್ರಿಯೇಟರ್ ಆತ್ವೆ ಒಂದು ಇಂಚಿನ ಹಬ್ಬದರ್ ಮಾರ್ರೆ. ಅದು ನಮ್ಮ ಹೆಸರಿಟ್ಕೊಂಡು ಲೈವ್ ಬರೋದು ಮೌನ ಕೆಲವರು. ಹೀರೆ ಬಂಗಾರದ ಹೇಳಿ ಬಂಗಾರದ ಕೋಪ ಉಚ್ಚಿ ಅವೇ ಸಾರಿ ಓಕೆನಾ? ಕ್ರಿಯೇಟರ್ ಜನ್ಮಗಾಪುಜ पंड्रे अप्पजी मागे क्रिएटर अर्धाडे इंक आयने क्रिएटर मंत कोर्पे ईत मात यूट्यूब ईत कल्तिनलेग नान इंक दाल मल्ल विषय क्रिएटर आवली इला लैपटॉप लो उंडु अवेना यान तूपेर क्रिएटर मनपेर इंके नಮಗೆ ಕಲ್ಪತ್ತು ಕೊರ್ಪೆ ನಾನು ಅವು ಜನ್ಮಗಾಪುಜಿ ಮನ್ಪಿನೊಂಡತೆ ಅವೆ ನಾನು ಚಾಲೆಂಜ್ ಅದ್ದೆತೊನ್ವೆ ಒರಿ ಆಪುಜಿಂದ ಎಂಕ್ ಪಂಡೆರಡ ಅವೆ ನಾನು ಚಾಲೆಂಜ್ ಅದ್ದೆತೊನ್ವೆ इत यान ईत यान शॉर्ट वीडियो मल्पे अव ननोरने हेल्प डत याने मल्पनु ईत यान वीडियोस मल्पे इत मदमेद वीडियो पूरा अव एन्न प्लान डे याने मल्प ननोरी मंत कोर्पुनत तमनेन मात्र ओरर या मल्पे केलो मस्त यान मंतिनी मदमेद रेड मुजे आय मंत कोर्तिन मगे ऐट दाद यारंडु मन्पली काव्य फस्ट ABCD कली मत्ते फेक ऐडी माडु काव्य नजंगड़ी वेर इज मौना निकल दाए नॉनसेंस पाप अकल पुदाड़ मत बर्पुनी आल अकले बेजर अपने इंकल पुदाड़ दाए बरोडु ಏರೇರ್ನ ಪುದರ್ ಪಾಡ್ದು ಬರ್ಪುನಿ ಬರ್ರೆ ಆಯ್ತು ಫೇಕ್ ಐಡಿ ಬರ್ತೆ ಅವೇ ನಿಕಲ ಸ್ವಂತ ಐಡಿ ನಿಕಲ ಸ್ವಂತ ಪುದಡೆ ಬರಲ್ಲ ತ ವನಿತನ ಸಂಗಡಿ ಶೋಭನಪಲ್ಲಿ ಇತ್ತೆ ಶೋಭನಪಲ್ಲಿ ಉಂಡು 2-3 ಐಡಿ ಉಂಡತ
ಇತ್ತು ಶೋಭನ ಬಲಿ ಆಪಲ್ ಮತ್ತೆ ಒಟ್ಟಿಗೆ ಬರಲ್ಲ ಆಯ್ತಾ. ಪ್ರಶಾಂತ್ ಹಾಯ್, ನಮಸ್ತೆ ನಮಸ್ತೆ, ಬನ್ನಿ ಒಂದು ಲೈಕ್ ಕೊಡಿ ಆಯ್ತಾ. ಥ್ಯಾಂಕ್ ಯು. ವನಿತಾ ಪಂದು ಲೋಕಕ್ಕೆ ಒರ್ತಿ ಇಪ್ಪುನ ಅಲ್ಲ ಸಂಗಡಿ ಒಂದುಂಡತ ವನಿತನ ಸಂಗಡಿ ಬಂಡ ಪಾಪ ಹಾಲು ಒರ್ತಿ ನೆಟ್ಟೆ ಎನ್ನಲ್ಲ ಇವ್ಡು ಹಾಲು ಒರ್ತಿ ತಂಗಡಿ ಬಂದು ಬರ್ಪುಣ ಒಂಜಿ ಶೋಭನ ಪಲ್ಲಿ ಬರ್ಪುಣ ವನಿತನ ಸಂಗಡಿ. ಹೌದು, ಒಬ್ಬಳೆ ಅಕ್ಕ. ನಾನು ರಷ್ಯಾದಿಂದ ಮಾತನಾಡೋದು ರೀ. ರಷ್ಯಾದಿಂದನಾ? ಓಕೆ ಓಕೆ. ಅಷ್ಟು ದೂರದಿಂದ ಸಹ ನನ್ನ ತುಂಬ ಜನಕ್ಕೆ ತುಂಬ ರೀಚ್ ಆಗ್ತದೆ, ಅದು ನನಗೆ ಖುಷಿ. ಕೆಲವರು ಅದಕ್ಕೆಲ್ಲ ಶಾಪ ಇಟ್ಟಿದ್ರು, ನೀನು ಎಷ್ಟು ಇದು ಮಾಡ್ತೀಯ ಅಂತ ನೋಡೋಣ ಅಂತೇಳಿ. ಪರವಾಗಿಲ್ಲ, ನನಗೆ ಎಷ್ಟು ಜನ ಬಂದರೂ ಕೂಡ, ಸ್ವಲ್ಪ ಜನ ಬಂದರೂ ಕೂಡ ತುಂಬ ಮನಸ್ಸಿಗೆ ನೆಮ್ಮದಿ ಉಂಟು. ಥ್ಯಾಂಕ್ಸ್ ಆಯಿತು ನಿಮಗೆ. ಶೋಭಾ ಅಧಿಕ ಪ್ರಸಂಗ ಬುಡ್ಚಿ ಅದು ನಿಕುಲ್ ಪಾತಿರವರ ಆದಾದ ಅಧಿಕ ಪ್ರಸಂಗ ಪಾತಿರ ಲಂಚಿನ ಬರ್ಪೇರ ಸರಿಟ್ ಪಾತೆರ್ಲಿ ಮಾರ ಒಂಜಿ ಎಡ್ಡೆ ಪಾತೆರ್ಲಿ ಈತು ಜನ ಬರ್ಪೇರನ್ನ ಲೈವ್ ದಾಲ ಒಂಜಿ ಅಂಚಿನ ಒಂಜಿ ಇದ ಮುಟ್ಟ ಮಂದಿ ಸೇರು ಬ್ಯಾಡ್ ಕಮೆಂಟ್ ಅತ್ತ ಪಾತೆರ್ನಾರ ನೆಂಗುರಡು ಜನ ಮುಂಜಾನೆ ಐಡ್ ಮಂತೆ ತಕ್ಕದ ಕೋಡಲ ಬತ್ತಿತ್ತೇರ ಹೋಯ್ತು ತಕ್ಕದ ಅಕು ನನ್ನ ಸತಿ ಬರ್ರ ಬಲಿ ಕೆಲವೊಂಜಿ ನಾನು ರಿಪೋರ್ಟ್ಲ ಮಂದೆ. రష్యా ఒక్కడే పంపిరు అవి ఇచ్చి ఆరాదిప్పు దయపడ ఫస్ట్ లైవ్ బతితారు తొందర ఇచ్చి అరెగ్ల ఛానల్ ఉండాలి ఛానల్ ಉಪ್ಪೋಡು. ಪ್ರಸನ್ನ ನಿಮಗೆ ಚಾನಲ್ ಇದೆಯಲ್ಲ, ಚಾನಲ್ ಉಂಟಾ ನಿಮಗೆ ಪ್ರಸನ್ನ? ನನ್ನ చెప్పలే చెప్పారు పొర్తాతిజీ యాన లేట్ ఉంది చెప్పారా ఇడే నిద్ర బర్పుడా ಹಾಯ್ ನೈಡು ಮಾಡ್ತೀನಿಯಾ ಹಾಯ್ ಐಡು ಕೂಡ ಅನ್ನ ಐಡು ಮಾಡ್ತೀನಿ. ಐಡು ಮಾಡಿದ ನೀವು ಯಾಕೆ ಅದೇ ಒಂದು ದಯಾನಂದ್ ಬಂಗೇರ ಹಾಯ್ ಒಪ್ಪ ದೇವರೇ ದಾದಿ ಒಪ್ಪ ದೇವರೇ ಶಾಂತಪ್ಪ ಮಾಡ ಹಾಯ್ ಹೈಡ್ ಮಾಡಬೇಡಿ ಬ್ಲೂ ಉಂಟಂತ. ಓಕೆ ಹನ್ನೆರಡು ಮಂತೇವೆ ಇಂಚಿನ ಗೈಡ್ ಮಾಡ್ತೀವಿ ನಾವು 12 ಮಂತೇವೆ. ಕಲ್ಲರನ್ನು ಹೊಡಿಬೇಕು, ವೈಡ್ ಮಾಡಬೇಡಿ. ಹೌದು, ಯಾರಿಗೆ ಮನಸ್ಸಿನ ನೆಮ್ಮದಿಲ್ಲ, ನಮಗೆ ನೆಮ್ಮದಿ ಬೇಕಲ್ವಾ? ಅಂದದೇ ಶೋಭಾ ದಾದ ಗಲಾಟೆ. ಓಹೋ ಅಜ್ಜರ್ ಬತ್ತೇರು ಯಾಕೆ ಏನಾಯ್ತು? ಇಲ್ಲಪ್ಪ ಸುಮ್ಮನೆ ಒಂದು ನಮಗೆ ಟೈಟಲ್ ಬೇಕಲ್ಲ, ಅದಕ್ಕೆ ಒಂದು ಟೈಟಲ್ ಬೇಕು ನಮಗೆ ಎಂತಾದ್ರೂ ಮಾಡಲಿಕ್ಕೆ, ಅದಕ್ಕೆ. ಅಶೋಕ ಲೈಕ್ ಬರ್ಲೆ ಶೋಭನ ಬಲ್ಲಿ ಬರ್ತೆ ನಾಯಿ ಗಲಾಟೆ ಇಸ್ರೇಲ್ ಅದಲ್ಲಿ ಗಲಾಟೆ ಇಸ್ರೇಲ್ ಅಲ್ಲಿ ಟಾಪಿಕ್ ಅದೇ ಅಂದು ಮೌನ ಅಂಥವರು ಬೇಕು, ವ್ಯೂಸ್ ಬರ್ತದೆ.
ಹೌದು. ಮೌನ ಮೌನ ಇಲ್ಲಿ, ಮೌನ ಇದ್ದಾರೆ. ಸೋಮಣ್ಣ ರೀಲ್ಸ್ ತೂತು ನಿಜ. ಅದು ಯಾರು ಗೌಡ ಹೈಡ್ ಮಾಡಿದ್ದು? ಕುರ್ದ ಅಲ್ಲಿಗೆ ಕುದ್ಯಾರ ಇಲ್ಲೇ ಇದ್ದೇನೆ. ಪ್ರಸನ್ನ ಚಾನೈಡ್ ಬಂತೀರಿ ಕೂಡ, ಇಲ್ಲೇ ಇದ್ದೇನೆ. ಓಕೆ ಓಕೆ, ಥ್ಯಾಂಕ್ಸ್ ಅವೇ. ಟೇಕ್ ಕೇರ್ ಪ್ಲೀಸ್. ನಾಯಿಗೆ ಜೊಬ ಕೈ ಎಡ್ಡ ಕುತ್ತುಬಿಯ ಮುಲ್ತೂರ್ದು ಬರ್ತೀನ ದಿನೋಲು ಉಂಟು ಇತ್ತು ಸಾವು. ಅಕ್ಕ ಉರುವ ಮಾರಿಗೂಡಿ ಪೋತಾರೆ ಇಜ್ಜಿಯೇ ಪೋತಿನ ಇಜ್ಜಿ ಪಾರೆ ಪೋತುಜಿ ಅನ್ ಮುರುಗ ಮಾರಿಗುಡಿ ಪೋಡ್ ಬಂದಿತ್ತೆ ಅನ್ಬೇಕು ಪೋತುಜಿ ನಿಕ್ಲೆ ಮುಟ್ಟನಾ ಮಾರಿಗುಡಿ ಓಕೆ ಬೇನೆಲ್ಲ ಶೋಭಾ ಅವರೇ ಇನ್ನೊಂದು ಲೈವ್ಗೆ ಜಂಪ್ ಆಗಿದ್ದಾರೆ. ಎಲ್ಲಿ? ಇಲ್ಲೇ ಇದ್ದಾರೆ. ಬಾಯ್ ಜಪ್ಪುನಾ ಹಾಯ್ ವನಿತಕ್ಕ. ಶೋಭಾ ನೀನು ವನಿತಾ ಸಂಗಡಿ ಎರಡು ಒಂದೇ ಐಡಿ ಶೋಭಾಗೆ ಅಲ್ಲಯ್ಯ. ಇನ್ನೊಂದು ಲೈವ್ಗೆ ಎಲ್ಲಿಯ ಜಂಪ್ ಆಗಿದ್ದು? ಎನ್ನ ಉಡುಪಿಯೇ ಉರ್ವ ಪೊನ್ನನ ಊರು ಉರ್ವದಂಚಿ ಪೊನ್ನನೂರು ದಯಾನಂದ್ ಬಂಗೇರ ಉಡುಪಿಯ. ಓಕೆ ಜಗ್ಗುದಾದ ಪಲ್ಲೆ ಡೈಮಂಡ್ ಡೈನ್ ಏಜನ ಮತ ಕುದರುಂಡ ಯಾನು ಲೈವ್ಗ್ಲ ಪೋಪೆ ಅಯಗದಾಯಕ್ಕೆ ಈಗ ಬಂದರು ಇತ್ತೆ ಬತ್ತಿನ್ಗೆ ಸೋಬರ್ ಅಂತ ಹೇಳ್ತೊಂದುಂಡು. ಲೈಟ್ ಹೌಸು ವನಿತನ ಸಂಗಡಿ ಶೋಭನ ಪಲಿ ಮೂರು ಒಂದೇ ಐಡಿ ಮರ್ಯಾದಿ ಇಲ್ಲದವರು. ಅದು ಎಂತ ಇದು ಲೈಟ್ ಹೌಸ್ ಏನಾ ಪೂರಲ ಮಾಮಿ ದಾಲ ಕೊರ್ಲಿ ದಾದೆ ಕೊರ್ಪುನಿ ರಾಮ್ ರಮೇಶ್ ಹಾಯ್. ಬೊಡೆದಿನ ಇಲ್ಲಾಡು ಪೋದಿತ್ತೆ ವನಸ್ಸಿಗೂ ಲೆತ್ತದು ರಂದ ಗಮ್ಮತ್ತತೆ ಮೂಡೆ ಕೋರಿಪುರ ರಮೇಶ್. ಶೋಭಾ ಮೇಡಮ್ ನಂದು ಒಂದೇ ಐಡಿ, ಬೇರೆ ಐಡಿ ಇಲ್ಲ ನಂದು. ಹಾಯ್ ಶೋಭನ ಬಲ್ಲಿ ರಾಧ ಮರ ತೆಲ್ಪುನಿ ನಾನು ಅಲ್ಲ ರೀ ಬಗ್ಗೆ ಏರು ಮಾರೆ ಇದು ಶೋಭಂದು ಶಾಂತವ್ವ. ಅಂಜಲ್ ಫ್ರೈಕ್ಕೆ ಅನ್ ಕಡಲ್ಲಾಗಿ ಅಂಜಲ್ ಕನ್ನರ ಬೊಕ್ಕ ಏರುಂದು ಲೈಟ್ ಹೌಸ್ ಅಪ್ಪರೆ ಸಾಧ್ಯ ಇಜ್ಜಿಯಾ ಶೋಭಾ? ಅದು ಯಾರೋ ನಂಗೆ ಗೊತ್ತಿಲ್ಲ. ನಂದು ಇದೇ ಒಂದು ಐಡಿ ಗಾಡ್ ಪ್ರಾಮಿಸ್. ವೇರ್ ಈಸ್ ಸತೀಶ್ ನಾಯರ್ಗೆ ಪೋತೆ ಬೊಲ್ಲಾಡು ಗಾಡ್ ಪ್ರಾಮಿಸ್ ನಂದು ಇದೇ ಒಂದು ಐಡಿ ಅಂದ್ಯ ಶೋಭಾ. ನಮ್ಮ ಸತೀಶ್ ನಾಯರ್ ಪುರ ಇತ್ತೇರ ತಾಜನ ಐಕ್ಳು ಮಾತು ಐಡಾ ತಿನ್ನತ ಮಾಮಿ ಹೊರ ಉಂಟುದು ಡ್ಯಾನ್ಸ್ ಮಾಡ್ಲಿ ಆಪುಜಿ ಕಾರ್ಬೇನ ಮನಸ್ಸು ಮೂಡೆ ಕೋರಿ ಸುಕ್ಕ ಸಾರು ಕಬಾಬು ಇತ್ತಿನ ಒಂದಿನ ಇಟ್ಟುಕೊಂಡು ಬರ್ತೀನಿ ಅಲ್ಪ ಅಂದೆ ಜಾತ್ರೆ ಮಾತಾಡ್ಬೋದು ಗಮ್ಮತ್ತಾಡ ಅಕ್ಕ. ವಿಡಿಯೋ ಯಾಕೆ ಕ್ಲಾರಿಟಿ ಇಲ್ಲ ಬ್ಲರ್ ಇದೆ ಯಾವುದು ಈಗನಾ ಅಲ್ವಾದ? ಶೋಭನ ಬಳಿ ಏರಿ ನೀವು ಏದಾದ ಗೊತ್ತುಂಡ ಒಂದಕ್ಕೆ ಮಾತ ಕಾರಣ ಮುರಡಂಜಿ ಎಂಕ್ ಇನ್ಸ್ಟಾಡ್ ಒಂಜಿ ಮೆಸೇಜ್ ಬರ್ತಿತ್ತದು ಈ ಎಲ್ಲ ಗಮ್ಮತ್ತುಂಡು ಬಂಡೆ ಆನಿ ಲೈವ್ ಬೈಜದ
ಗಮ್ಮತ್ತು ಬಲೆ ಬಲೆ ಲೈವ್ ಗೊತ್ತಾಪು ಮಂಡಿ ನಲ್ಲ ಬರ್ಪೇನೆ ಲೈವ್ ಬಂತೇನೆ ನನ್ನೆಲ್ಲ ಲೈವ್ ಬರ್ಪೆ ತುಕ ಆಪುನು ಅಂತ ಬಂದಿತ್ತೆಯ ತೂಕ पंड आयत पूरा स्क्रीनशॉट देती है निक तस्पा देते सब है पूरा स्क्रीनशॉट देती है बोर्डिंग ಶೋಭನ ಪಲಿ ನೀವು ಯಾರು ಕರೆಕ್ಟ್ ಹೇಳಿ ಈಗ ಹೌದಾ ಈಗನಾ ನೆಟ್ವರ್ಕ್ ಪ್ರಾಬ್ಲಮ್ ಅವನಾ ಲೈಟ್ ಹೌಸ್ ಅಧಿಕ ಪ್ರಸಂಗ ಬೇಡ ಓಕೆ ಎಂತ ದಾದು ಗೊತ್ತುಂಡ ಶೋಭಾ ಯಾನಿಕ್ ಪುನನೆ ಪೂರ ಸ್ಕ್ರೀನ್ ಶಾಟ್ ಕಡಪುರ್ದೆ ಗೊತ್ತುಂಡ ಎಂಚ ಲೈಟ್ ಎಂಚ ಬರ್ ನನ್ನ ಗಮ್ಮತ್ತು ನನ್ನ ತುಲ ಬ್ಯಾಡ್ ಕಮೆಂಟ್ ದಪ್ಪಲು ಮಲ್ಲೇಜಿ ಪಾಡಲು ಬಂಡತೇನು ದೇವರಿಲ್ಲೇರು ಶೋಭಾ ಮೇಡಮ್ ನಂದು ಇದು ಒಂದೇ ಐ ಡಿ ನಾನು ಯಾರಿಗೂ ಬ್ಯಾಡ್ ಕಮೆಂಟ್ ಮಾಡಲ್ಲ ಅಲ್ಲ ಅಂತ ಎಂದು ಗೊತ್ತುಂಟ ಒಂದು 3 ಐ ಡಿ 4 ಐ ಡಿ ಬರ್ತಾ ಉಂಟು ಶೋಭನ ಪಲ್ಲಿ ಮತ್ತೆ ವನಿತನ ಸಂಗಡಿ ಲೇ ಶೋಭಾ ಒಂದು ಪೂರ ನಮ್ಮ ಲೈವ್ ಒಂದು ಡಿಸ್ಟರ್ಬ್ ಮನ್ಪೇರೆ ಬರ್ಪೆ ನೀಗೆ ಗೊತ್ತುನತ ಪಂತೆತ್ತ ಕೋಡೆ ಪೂರ ವಿಷಯ ಒಂದು ಡಿಸ್ಟರ್ಬ್ ಮನ್ಪೇರೆ ಬಂಡ ನಮ್ಮ ಹಿಂದೇಟೇ ಚರ್ಚೆ ಮಂತ ಪಾಡು ಬಂಡದೆ ಒಂಚೂರು ತೂಲ ಗೊತ್ತಾಪು ನಿಕ್ ತೆಲಿಪಿನಕುಲು ಮಸ್ತ್ ಹೇಳ್ತೊಂದುಲೇರು ಅಕ್ಕ ತಪ್ಪೈನ್ ನೋಡ್ಚಿ ಮದಿಮೆ ಆಪಿನ ಪೊನ್ನಿಯೇ ನಿಘಂಟ ಆತಂಡು ಅವು ಪೊನ್ನಿಯೇ ನಿಕ್ಕಿ ನನ ಓಡಾತಿ ಓ ನನ ಓಡ ಮಲ್ಲೆ ಜಿಂಚ ಇಲ್ಲ ಪೋದು ಅನಸ್ ಮಂತ ಬರ್ರೆ ತೊಂದರೆ ಇತ್ತೆ ಪೂರಲ ನಡಪು ಪಂಡ ಅಂಚತ್ ಪೋದು ಬರ್ಪಿನ ಪೊನ್ನು ಇತ್ತಿನ ಅಕಲಿಲ್ಲ ಪೋದು ಬರೊಂದು ಬರೋಪೇರು ಒಪ್ಪಿಗೆ ಇತ್ತಿನ ಇಲ್ಲದಕ್ಲಿಗೆ ಒಪ್ಪಿಗೆ ಇತ್ತಿನ ಶೋಭಾ ಅವರೇ ಅವರು ಯಾರೋ ನನಗೆ ಗೊತ್ತಿಲ್ಲ ವನಿತಕ್ಕ ದಾದ ಮಲ್ಪರು ಸೋ ನೆಕ್ ಪೂರ ಕಾರಣ ಏರು ಪನ್ಗೆ ಏರು ಬ್ಯಾಡ್ ಕಮೆಂಟ್ ಮಾಡೋರು ಸತ್ತು ಹೋಗಿ ನನಗೂ ಇದು ಒಂದೇ ಐ ಡಿ ಇಲ್ಲ ನೀವಲ್ಲ ಇದರ ಹಿಂದೆ ಬೇರೆ ಇದ್ದಾರೆ ಅವರು ನಾವು ಕೆಲವು ಐಡಿ ಮಾಡಿದ್ದೇವೆ ಅವರು ಬಂದು ಈಗ ನಮಗೆ ತೊಂದರೆ ಅಷ್ಟೇ ನಮಗೆ ಗೊತ್ತುಂಟು ಮಾಮಿ ಯಾನು ಜೆಪ್ಪೆ ಗುಡ್ ನೈಟ್ ಓಕೆ ಓಕೆ ಜೆಪ್ಪುಲೆ ಜಗ್ಗು ಏರು ಕಾರಣ ಪಲ್ಲ ಏರು ಕಾರಣ ಮಾಮಿಯೇ ಪಲ್ಲೆ ಮೂರ್ತಿ ಮಾಮಿಯೇ ಅಂದರೆ ಏನು ಮಾಮಿ ಅಂದರೆ ಅತ್ತೆ ಮಾಮಿ ಅಂದರೆ ಅತ್ತೆ ಹೌದಾ ಅತ್ತೆ ಕಾರಣ ಬಂದು ಪಂಡತ ಪಲ್ಲ ಏರು ಕಾರಣ ಪಂಡು ಬೋಯ್ನ ಮಾಮಿ ಮಾಮು ಎನ್ನ ಪೊನ್ನು ಅಗುಲೇ ಲೆತ್ತಿರಿ ಮಾರಿ ಪೂಜೆಗೆ ಬರ್ರೆ ಪಂತೇರು ಒಪ್ಪಿಗೆ ಇತ್ತದು ಓಕೆ ಓಕೆ ಒಪ್ಪಿಗೆ ಇತ್ತನ ಪೋಲಿ ನಮ್ಮ ಕಂಡದ ಪೋಪನೇಕ್ ಡೈರೆಕ್ಟ್ ಆದ ಇಲ್ಲದ ಲೆತ್ತನುಂಡತೆ ಪೋಪನೇಕ್ ಮರ್ಯಾದೆ ಮಸ್ತ್ ಉಂಡು ಗೊತ್ತಾಂಡೆ ಖಂಡಿತ ಅವು ಮಾತಾಕೋಳಿಲ್ಲ ಉಂಡು ತೊಂದರೆ ಇಜ್ಜು ಅವು ಎಡ್ಡೆನೆ ಹೌದಾ ನೋಡ ಶೋಭಕ್ಕ ನಿನ್ನ ಮಗ ದೊಡ್ಡವನಾಗಿದ್ದಾನೆ ನಿನಗೆ ಮಾಮಿ ಅಂತ ಕರಿತಾ ಇದೆ ಯಾರನ್ನು ಮಾಮಿ ಕರೆದದ್ದು ಮೂರ್ತಿ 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 ಅವರು ಅಕ್ಕ ಗಾಡ್ ಪ್ರಾಮಿಸ್ ಆಗಿ ಹೇಳ್ತೀನಿ ನಾನು ಯಾರಿಗೂ ಇಲ್ಲ ಕೆಟ್ಟ ಮೆಸೇಜ್ ಮಾಡಲಿಲ್ಲ ಅದು ಯಾರೋ ನನಗೆ ಗೊತ್ತಿಲ್ಲ ಇಲ್ಲ ಇಲ್ಲ ಲೈಟ್ ಹೌಸ್ ಅವರೇ ಪ್ರಾಮಿಸ್ ನಾವು ನಿಮಗೆ ಹೇಳಿದಲ್ಲ ಅವಳಿಗೆ ಏನು ತಪ್ಪಿತ್ತು ಅಷ್ಟೇ ಅಂದರೆ ಅವಳಿಗೆ ಎಂತ ಗೊತ್ತುಂಟಾ 2-3 ಐಡಲ್ಲಿ ಬಂದು ಒಂದು ಇದೊಂದು ಬ್ಯಾಡ್ ಕಮೆಂಟ್ ಆಗ್ತಾ ಇರ್ತಾರೆ ನೀವು ಕೂಡ ಈ ಥರ ಮಾತಾಡ್ತೀರಲ್ಲ ಅದಕ್ಕೆ ಅವಳು ಆ ಥರ ಹೇಳಿರ್ಬೋದು ಅದಕ್ಕೆ ನೀವು ಬೇಜಾರು ಮಾಡಬೇಡಿ ಲೈಟ್ ಹೌಸ್ ಅವರೇ ನಮಗೆ ಗೊತ್ತುಂಟಲ್ಲ ಯಾರು ಅದು ಯಾರು ಅಂತ ನನಗೆ ಗೊತ್ತುಂಟು ಶೋಭನ ಪಲ್ಲಿ ವನಿತನ ಪಲ್ಲಿ ಅದು ಯಾರು ಅದಕ್ಕಿಂತ ಮುಂಚೆ ಬಂದು ಹೋದವರು ಯಾರು ಅದಕ್ಕೆ ಮೂಲ ಕಾರಣ ಯಾರು ಅದು ಎಲ್ಲಿಂದ ಬರೋದು ಅದಕ್ಕಿಂತ ಮುಂಚೆ ನನಗೆ ಒಂದು ಮೆಸೇಜ್ ಬರ್ತದೆ ಇನ್ಸ್ಟಾದಲ್ಲಿ ಅದೆಲ್ಲ ನನಗೆ ಗೊತ್ತುಂಟು ನೀವಂತಲ್ಲ ಏರು ಪೊನ್ನು ಇನ್ನ ಚಿಕ್ಕವ ಮದುವೆ ಆಗ್ಲಿಕ್ಕೆ ಆಗೋದಿಲ್ಲ
ಬಾಯಿ ಪೊನ್ನನ ಕಾಲ್ ಬರೋದೊಂದು. ಓಕೆ ಓಕೆ ಪಾತಿರ್ಲಿ. ಲೈಟ್ ಹೌಸ್ ಅಧಿಕ ಬೇಡ ಅಂತ ಹೇಳಿದ್ದು, ಬ್ಯಾಡ್ ಕಮೆಂಟ್ಸ್ ಹೇಳಿಲ್ಲ. ಮೌನ ಹೌದು. ಈ ಮಾಮಿ ಭಾರಿ ಜೋರಿಯಪ್ಪ. ದಾಯಿಗೆ ದಾದ ಜೋರ್ ಮಂತೆ ದಾದ ಜೋರ್ ಮಂತೆ. ಬೇರೆ ಲೈವಲ್ಲಿ ಕೇಳಿ ಕೇಳಿ ನೋಡಿ. ನಾನು ಕೆಟ್ಟ ಮೆಸೇಜ್ ಮಾಡೋದನ್ನ ಸರಿಯಾಗಿ ಬೈದು ಕಳಿಸ್ತೀನಿ. ಹೌದಾ? ಇಲ್ಲ, ನಾನು ಇಷ್ಟರಲ್ಲಿ ನೋಡಿದ್ದು, ನಾನು ನಿಮ್ಮನ್ನೇ ನೋಡಿದ್ದ, ಬೇರೆ ಇದರಲ್ಲಿ ಇರಲಿಲ್ಲ. ಓಕೆ. ಮಿತ್ತು ಹೋದಂತೆ. ಎಲ್ಲಿ? ಯಾ ಮಿತ್ತು? ಮಿತ್ತು ಒಲ್ಕೊಂಡು. ಲೈಟ್ ಹೌಸ್ ಅಧಿಕ ಪ್ರಸಂಗ ಬೇಡ ಅಂತ ಹೇಳಿದ್ದು, ಬ್ಯಾಡ್ ಕಮೆಂಟ್ಸ್ ಹೇಳಲಿಲ್ಲ. ಅಕ್ಕ ಗಾಡ್ ಪ್ರಾಮಿಸ್ ಆಗಿ ಹೇಳ್ತೀನಿ. ಓದಿಯ ನೆಕ್ ಪೂರ ಕಾರಣ ಏರು ಪನಿಗೆ ಅಂದವು ದಾದವು. ನೆಕ್ ಪೂರ ಕಾರಣ ಏರಿಗೆ ಅಂದು ಪಂಡರತ ಓವು ಮಿತ್ತರು ದಾಲೆಜ್ಜಿ ಶೋಭಕ ಯಾನು ಪೊನ್ನ ಕಾಲ್. ಓಕೆ ಓಕೆ ಪಾತಿರ್ಲಿ ದೈನಂದು ಪಾತಿರ್ಲಿ. ಮಿತ್ತು ದಾಲೆಜ್ಜಿ ಬರೊಂದುಂಡು. ಓಕೆ ಓಕೆ ದೈನಂದು ಕಾಲ್ ಮಂತ್ ಬಲೆ ಫಿಕ್ಸ್ ಅಂಡ ಅಂದಿಗೆ ಏರು ಕಾರಣ ಪಲ್ಲ. ನಾನು ಆಗುತ್ತೇನೆ ಮದುವೆ ನಿಮ್ಮನ್ನು. ಮೌನ. ಲೈಟ್ ಹೌಸ್ ಬೇಜಾರು ಮಾಡಬೇಡಿ ಆಯ್ತಾ. ಪೊನ್ನು ತುದು ಬರ್ತೀನಿ ನೆಕ್ಸ್ಟ್ ನನ್ನ ಓಡು ಸಂಡೇ. ಬೇಡ ಅಣ್ಣ, ಥ್ಯಾಂಕ್ಸ್. ಮೂರ್ತಿ ಕೃಷ್ಣ ಅಂಚ ಮಾತ ಲೈವ್ಡ್ ಪನೋಡ್ಚು. ಓಕೆ ಸಾರಿ. ಯಾನ ತೂಪಿನಿ ಕೃಷ್ಣಮೂರ್ತಿ ತಾನೆ ಇಂಚಾಯಿನಿ ಯಾನ ಆಪೆ ಪಡದು ಲೈವ್ಡ್ ಬತ್ತಿಕ ಪಾಪ ಯಾಲ ಅನ್ನ ಅನ್ನ ಪನ್ಪಲತೆ ನಮ್ಮ ತಪ್ಪತೆ. ಓ ಮೂರ್ತಿ ಇರ್ದಾನೆ ಚೇಂಜಸ್ ಆಪಿ ನಡಿಗೆ ನಾನಿ ಚೇಂಜ್ ಆಯ್ನಿ ಅಂಚಕ್ಕೇನ ರತ್ತ ತೈರು ಆತಿಟ್ಟು ಪಾತಿರಂತಿನ ತಿರ್ಗುವಿರ್ ಮಂಪಿನ ತಪ್ಪತೆ ಅಲ್ಲಿ ಪಂಡಿಜಲ್ಲ ಬೇಡ ಅನ್ನ ಥ್ಯಾಂಕ್ಸ್ ಅಲ್ಲಿಗೆ ಅನ್ನ ಎಲ್ಲ ತಗೊಳ್ ಮನ್ಪೇರಿಯ ಪಾಪ. ಸತ್ತೇನೆ ಕರೆಂಟ್ ಬೋರ್ಡ್ ಯಾನು ಪಕ್ಕಡೆ ಬಂದಿನಿ. ನಿಕ್ಷಯ ಸಂಡೇ ಎಲ್ಲ ತೆಲಂಜಿ ಈ ಸಂಡೇ. ಕೆಲವೊಂದು ಮನುಷ್ಯರು ಇನ್ನೊಬ್ಬರು ಲೈವ್ಗೆ ಬರದ ಹಾಗೆ ಮಾಡ್ತಾರೆ. ಅವನ ಬೇಜಾರು ಮಾಡಬೇಡ. ಕೆಲವೊಂದು ಮನುಷ್ಯರು ಬಣ್ಣ ಬದಲಿಸ್ತಾರೆ. ಶೋಭನ ಬಲಿ ಕರೆಕ್ಟ್ ಬಂಡ ಕರೆಂಟ್ ಪೋಂಡ ಪೋಂಡು ಬರ್ತನು. ಕರ್ಮ ರಿಟರ್ನ್ಸ್ ಏರಿಗೆ ಕರ್ಮ ರಿಟರ್ನ್ಸ್. ಓ ಇತ್ತ ಮೂರ್ತಿ ಅಂಚ ಪಂಡಿನ ಕರ್ಮ ರಿಟರ್ನ್ ಪನ್ನ ಆರ್ ತಮಾಷೆ ಪನ್ನಿ ಮಾರ್ಯಾರು ಆರ್ ಏಪಲ ಲೈವ್ ಬರ್ಪುನಾರೆ ನಮ್ಮ ಮೂರ್ತಿ. ಬ್ಯಾಡ್ ಕಮೆಂಟ್ಸ್ ಹಾಕಿದ್ದು ಯಾರಕ್ಕ? ರಿಟರ್ನ್ಸ್ ಏರಿ ಕರ್ಮ ಪಿರ ಬರ್ಪುನಿ ವನಿತಕ್ಕ ಅವಲ್ಪಲ್ಲರು ಮುಂದೆ ಏರಿ ಶೋಭನ ಪಲಿ ಇಂಗ್ಲಿ ಗೊತ್ತಾ ಒಂದು ಇಜ್ಜಿದ ನಂದು ಒಟ್ರಾಸಿ ಬರ್ಪೇರಿತ್ತೆ. ಒಟ್ರಾಸಿ ಕೆಲವರು ನಿಂಗ್ಲು ಹೈಡ್ ಮಂದಕ್ಕದ ಶೈಡ್ ಅವಕ್ಕಿತ್ತ ಪಗೆದೆ ಪೆರ ಬರ್ತೀನಿ ಕೂಡ. ಶೋಭನ ಅಕ್ಕ ದಯಾನಂದ್ರು ಅವೊಂಜಿ ಕುಲೆ ಇಂಕ್ ಗೊತ್ತುಂಡು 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 ಎಂಕಿಲ್ಲ ಯಾನಿಕ್ ಕಡೆ ಪೂರ ಸ್ಕ್ರೀನ್ ಶಾಟ್ ಕಡೆ ಬಿಡ್ದಾಯ್ತಾ ದೀತೆ ಅವೇನು ಪೂರ ನಮಗ ಕಡೆ ಬಿಡ್ದೆ ಆಯ್ ಬಂಡೆ ಜಸ್ಟ್ ಉಂತಲೇ ಇದಕ್ಕೆ ಪೂರ ಮರದ ಮಲ್ಪಗ ಬಂಡೆ
ಯಾ ಬಂಡ ತೂಲ ಬಜ್ಜು ಇಂಚೆಂಚ ವಿಷಯ ಅಂದ ಆಯ್ ಕೆಲವರೆ ಕಡಪುರ್ತೆಗೆ ಇಂದೊಂದು ಐಡಿ ಬಾರಿ ನಮ್ಮಗ ಪ್ರಾಬ್ಲಮ್ ಅಂತಂದಿದ್ದು ಚೆನ್ನ ಆಯ್ ಪೂರ ಇನಿ ಎನ್ನ ಚಾನಲ್ ಮೊಬೈಲ್ ಚೆಕ್ ಮಂತೆ ವಾಟ್ಸಪ್ ನೆತ್ತ ಇನ್ಸ್ಟಾಗ್ರಾಮ್ ಹಾಯ್ ತೂಪೆ ಆಯ್ಗೆ ಅಂಚಿನ ಜನಲ್ ಹೊಲ್ಲಿರು ಆಯ್ನ ಅಮ್ಮನ ಕರ್ಮ ರಿಟರ್ನ್ಸ್ ಅಂದ ಮಾರೆ ಕರ್ಮ ರಿಟರ್ನ್ಸ್ ದಾದ ಕರ್ಮ ಯಾಕಲ್ಲ ಕರ್ಮ ರಿಟರ್ನ್ಸ್ ಮೌನ ಹೌದು ಗೊತ್ತಿಲ್ಲ ಶೋಭನಾ ಪಲಿಗೆತ್ತಾನ ಅತ್ತ ಮಾರೆ ಅತ್ತು ಅವು ಒಟ್ರಾಸಿ ಈ ಐಡ್ ಅವಂಡ ಫೇಕ್ ಐ ಡಿ ಗೊತ್ತಲ್ಲೇ ಅವು ಫೇಕ್ ಐ ಡಿ ಅవి కొంచెం ಕೆಲವು ನನ್ನ మరి ಜರತ್ತಿತ್ತ ಉಪ್ಪಡು ದಾದ ಮನ್ಪಡು ಅಕಲ ಕರ್ಮ ಆಕುಲೆ ತಿನ್ಪುನಿ ಆಡೆ ಯಾನು ದೇವರ ಮಿತ್ತು ಬಿಡ್ತೆ ಆ ದೇವಿಯರ ಇತ್ತಂದ ತೋಚ್ಪದು ಕೊರ್ವೀರ್ ಪಂಡ ಯಾನು ಏನು ತಂಟೆಗ್ಲ ಪೋಪುಜಿ ಯಾನೊಂಜಿ ಲೈವ್ ಮನ್ಪರ ಬರ್ಪೀನಿ ಯಾನೊಂಜಿ ಯೂಟ್ಯೂಬ್ ಮನ್ಪುನು ಲೈವ್ ಮನ್ಪುನು ಜನಕ್ಕೆಲ್ಲ ಒಂಚೂರು ಪರಿಚಯ ಮಂತ ಪಾತೆರ್ಗ ಪಂಡ ಅದು ಏರ್ನ ಲಾಸ್ಟ್ ಕೇಳಿದ್ವಿ ಇಂಕ ಕಾಸು ಕೊರ್ಲೇ ಬಂದು ಕೇಳಿದ್ವಿ ಬರ್ತದು ಕುಡೊಂಜಿ ಜನ ಬರ್ಪೀನಿ ಇನ್ಸ್ಟಾಡ್ ಈ ಜನ ಎಂಚ ಪಂಡದ ಇಂಕ ಮುರನೆ ಡೌಟ್ ಇತ್ತು ఆయన ಅಮ್ಮನ ಇಂಚಿನ ಜನ ఆయన ಸಾವದ ಬೊಜ್ಜದ ಜನ ఆయన ಕರ್ಮ ಹಲೋ ನಮಸ್ಕಾರ ಪುಂಜವೇ ಪ್ರಕಾಶರ ಬರ್ತಾರತೆ ಬಲೆ ನಮಸ್ಕಾರ ನಮ್ಮ ಅಣ್ಣನ ಇಜ್ಜಿರ ಹೆಂಗ್ ಡೌಟ್ ಆ ಜನ ಊರು ಬರ್ತನ ಅಂದಿಯೇ ಸುದ್ದಿ ಜಾಜ ಅಂತ ಕೊರ್ಲೆ ವನಿತಾ ಹಾಯ್ ಓಲಿಗೆ ಕೊರುಡಿಗೆ ಬಿಡುವಕ್ಕ ಲೈವ್ ಎಂದರೆ ಇಂಥ ಮಾನಸಿಕ ಸಮಸ್ಯೆ ಇರೋ ಜನರು ಬಂದೇ ಬರ್ತಾರೆ ಅವರ ಮನೆ ಮಕ್ಕಳ ಮರೆತು ಕಮೆಂಟ್ ಹಾಕ್ತವೆ ಇಗ್ನೋರ್ ಮಾಡಿ ಬಿಡ್ಬೇಕಷ್ಟೇ ನಾವು ಅಷ್ಟಿಗೆ ಕ್ಯಾರೆ ಮಾಡೋದಿಲ್ಲ ಮೌನ ಅದನ್ನೆಲ್ಲ ತೆಗೆದು ಬಿಸಾಡಿದ್ದೇವೆ ಬೇಡ ಅಂತೇಳಿ ಆದರೂ ಕೂಡ ನನ್ನ ಚಾನಲ್ಗೆ ಬರ್ತಾರೆ ಬಂದರೆ ಸರಿಯಾಗಿ ಬಂದರೆ ಆಗ್ಬೋದಲ್ಲ ಅದು ನಡುವಲ್ಲಿ ಕೊಕ್ಕೆ ಇಟ್ಟು ಯಾಕೆ ಹೋಗುದು ಹಾಯ್ ಪ್ರಕಾಶನ್ನ ಹೌದು ಮೌನ ತಿಕ್ಕೇರೆ ಎಂಕುಲು ಕುಡ್ಲ ಅಂದ ಕುಲ್ಲವರ ಬೈದೇರಾ ಒಕ್ಕಡೆ ಬನರ್ಚಿ ಅಂದೇ ಅಂಜವೆ ವನಿತಕ್ಕ ಮಾಲ್ಕೋರ್ಲೆ ಓಲಿಗೆ ಕೊರ್ಪೆ ಒಂದು ಸಾಂಡೆ ಪ್ರಕಾಶನ್ನ ಏರಿ ಎಂಚಿನಲ್ಲ ಮನ್ಪಡು ಶೋಭಾ ಯಾ ಪನ್ಪುಂದ ಅದು ಗೊತ್ತದ ಎಂಚಿನಲ್ಲ ಮನ್ಪಡು ಯಾನ್ ನಮ್ಮಂದೇವೇದಿ ಐತ ಪೂರಾ ತಿಕ್ಕುಡು ಓಡಿಗ್ಲ ಪೋಪುಜಿ ಯಾನ್ ನಮ್ಮಿನ ನಪ್ಪಿನೇ ಕೊರ್ಪಲ್ ದಯಾನಂದ್ ಫಿಕ್ಸಾಂಡು ಪಂಡೇರು ನಿಜನ ದಯಾನಂದ್ ಬಂಗೇರಾವ್ ರಾಜೇಶ್ ಪೂಜಾರಿ ಹಾಯ್ ಸಿಸ್ಟರ್ ಹಾಯ್ ನಮಸ್ತೆ ಹೆಣ್ಣು ಮಕ್ಕಳ ತೇಜೋವಧೆ ಮಾಡೋದು ಇವಕ್ಕೆ ಒಂದು ಥರದ ಖಯರ್ ಹೌದು ಅವರಿಗೆ ಅಂಥದ್ದೇ ಒಂದು ಇದಿರ್ತದಲ್ಲ ಹಾಗೆ ಅವರಿಗೆ ಒಂದು ಅಭ್ಯಾಸ ಚಟಾಗಿ ಹೋಗುತ್ತೆ ಯಾಕೆಂದರೆ ಅವನ ಮನೆಯಲ್ಲಿ ಕೂಡ ಹೆಣ್ಣು ಮಕ್ಕಳು ಇರ್ತಾರೆ ಅದನ್ನು ಬದಿಗೆ ಇಟ್ಟು ಇನ್ನೊಬ್ಬರ ಮನೆಗೆ ಕಲ್ಲು ಬಿಸಾಡೋದು ಮತ್ತೆ ಲಾಸ್ಟಿಗೆ ಬಂದು ಬೀಳುದು ಅವರ ತಲೆಗೇನೆ ಕಲ್ಲು ವನಿತಾ ವನಸಾಂಡ ವೆಜ್ ಇಡಿಗದಾದ ವನಿತಾ ಅಂದ ಮೂರ್ತಿ ಇರೆಗ್ಲ ಸೇಸದ ಪನ್ನುಗೆ ವೆಜ್ కొంచెం దాన్ని బెచ్చడిస్తారు దానిలో బెచ్చడిచ్చి ఇంక దాయికి బిచ్చ దానిలో బెచ్చచ్చు ನೆರಮಿಲ್ಲಾರು ಇಜ್ಜಿ ಅವಕ್ಕೆಲ್ಲ ಬ್ಯಾಡ್ ಕಮೆಂಟ್ಸ್ ಮಾಡ್ತೀನಿ ಯಾನು ಎನ್ನ ಪುದಾರು ಶೋಭನ ಪುದಾರು ಪಾಡೊಂದು ಬರ್ಪುನು ಪ್ರಕಾಶನ್ನ ಅಂದು ಅತ್ತಿಯ ಶೋಭನಿಗೆ ನಾನು ಸ್ಕ್ರೀನ್ಶಾಟ್ ಕಡಪುರ್ದ ನಿಜ ಆತ ಇದು ಇನಿ ಬರ್ಪುದಿಲ್ಲ ಎಂಚೆತ್ತಿನ ಒಂದು ಕೇಳುವೆ ಬರಡು
ಒಡನೆರ ಉತ್ತರ ಕೊರ್ತೆಯಾನು ಪ್ರತಿಫಲ ತಿನ್ನಂದೆ ಕುಲ್ಲಯೇ ಜಾಸ್ತಿ ದಿನ ಪೋವಂದೈಕು ಬರು ಬೇಗ ತಿಕ್ಕೊಂಡು ಮಾತ್ರ ಬೇಗ ತಿಕ್ಕೊಂಡು ಯಾನ್ ಅರ್ಮ ಕುದರ್ಲಿ ಎತ್ತನ ಯಾವ ಅವ ಹಿಂಗೆ ಕುಲ್ಲೇರು ನಾನು ಅವರ ಬರೋದು ವನಿತಾ ಮೂಜಿ ಗ್ಲಾಸು ದಾದ ಗೊತ್ತಿರ ಜನ ಜಾಸ್ತಿ ಆಯ್ ಪೆಟ್ಟಿಗೆ ಹಾಕ್ಲಿ ಮರಳು ಸುರ ಹಾಕಿ ನಾ ಚಾಲೆಂಜ್ ಬರ್ದತ್ತ ಎಂಚ ಬರ್ಕೊಂಡು ಆ ಹೆಂಗೆ ಕೊಂಚ ಜನ ಬಂದಿರು ನಿಕ್ಲೇನು ಪಂಡ ಚಾಕ್ಲು ಎನ್ನದು ಪೇರು ಆ ಟೈಮ್ ಉಡು ನಮ್ಮ ಗೆನ್ ಪೂಜಾತ ಅಪ್ಪಗಾಗಲೇ ಹಠ ಬರ್ಪುನ್ಗೆ ಪಂಡ ಮೊಕಲ ಚೆನ್ನಲ್ ಸತ್ಯನಿ ಚೆನ್ನಲ್ ಉಂತವಡು ಲೈವ್ ಬರ್ರ ಬಲ್ಲಿ ಈ ಜನ ಪುಂಜು ಬರ್ರ ಬಲ್ಲಿ ಬಂಡದು ಯಾನ್ ಹಠಕ್ ಲಕ್ಕ ಬರಡು ಗೊತ್ತಾನ ತಗಲ್ ಬಂದ್ಪುಂಡು ಈ ಹಠಕ್ ಪೋಲಿ ಏರ್ ಎಂಚಿನ ಬಂಡಲವೇನು ಮಂಡೆಗೆ ತೆಪ್ಪೊಚ್ಚಿ ಗೆನ್ಪೊಚ್ಚಿ ಬತ್ತಿನ ಹತ್ತಿ ಯಾವ ಬಂದ ಹಠಕ್ ಪೋಲಿ ದಾಲಾಪು ಜಕಲಿಗೆ ಬಚ್ಚುಂಡು ಬಕ್ಕ ಅಂದು ಲೈಕ್ ಡನ್ ಥ್ಯಾಂಕ್ ಯು ಮನು ಆನಂದ್ ಲೈಕ್ ಡನ್ ಥ್ಯಾಂಕ್ ಯು ಪುಂಜು ಪಾಡೊಂದುಂಡು ನೀರು ಮಾರ್ರೆ ಏರು ಮಾರ್ರೆ ಅವೊಂಜಿ ಫೇಕ್ ಇದು ಬರ್ಪುನಿ ಮೂಜಿ ಏರೆಗ್ ಮಾಮಿ ಇದು ದಸರಾಗ ಪಿಲಿಪಾಡು ಬರೆ ಮಾಮಿ ಅಂದಿ ಈ ಸರ್ತಿ ಯಾವ ವರ್ಷ ಬಾರ್ದು ಪಿಲಿನಲ್ಲಿ ತೊಂದಿಲ್ಲ ಟ್ರಕ್ಡು ತೂತು ಜರ ತೂತು ಜರ ನಾನು ಮೇಯ್ನ್ ಅಲ್ಪ ಕೊಂಡಾಡು ಅಯ್ಯೋ ಕೊಂಚ ಮನೆ ವನಿತಾಗ ಬೊಕ್ಕ ಎಂಕ್ ಬರ್ಚಿ ಯಾರಿಜ್ಜಿ ಇದು ಬ್ಲ್ಯಾಕ್ ಟೈಗರ್ ಪಿಲಿ ಪಾಡ್ಲೆ ಬೇಡ ಆವಿ ಈ ಸರ್ತಿ ಅವೇನೆ ಪಾಡೋದಿಲ್ಲ ಫಸ್ಟ್ ಮಾತ್ರ ಕೆಂಪು ತೆಂಬುಡ್ಚಿ ಪಿಲಿ ಪಾಡ್ದು ಗೊತ್ತಿಲ್ಲ ಕೊಂಚ ಹೋಗು ಬೇಗ ಕೊತ್ತೆ ಪ್ರಕಾಶನ ಅಂದಿಯೇ ಆನ್ ಪರ್ದು ಇಡೆ ಮುಟ್ಟ ಖಾಲಿ ಮಂತ ಈತಿ ಚೂರೇ ಪುನ್ನನ ಹೆಂಗೆ ಬಂಜಿಸು ಬರೋದು ನಂಗೆ ಗೊತ್ತಿದ್ದಿ ಬಂಜಿಸು ಬರೋದು ಅವಂಚನೆ ಗ್ಯಾಸ್ಟ್ರಿಕ್ ಆಂಡ ರಾತ್ರಿ ಒನಸು ಮನ್ಪುಜದ ಅಂಚ ಪೂನಗನೆ ಪೋಡಿ ಇರಂದ ಅಶುಗೌಡ ಅಕ್ಕ ನಾನು ಮತ್ತೆ ಬಂದೆ ಬನ್ನಿ ನೀವು ಬರಬೇಕು ನಾವು ನೋಡಬೇಕು ನೆಕ್ಸ್ಟ್ ಇಯರ್ ಅಂದೊಂದು ಕಲಿ ಪಾಡ್ಲಿ ಮ್ಯಾಮ್ ಟ್ಯಾಬ್ಲೆಟ್ ಡ್ಯಾನ್ಸ್ ಮಲ್ಪರೆ ನೇ ಅಂಚದಾಲೆಜ್ಜಿ ನಮ್ಮ ಮದುವೆ ಮಾತ ಪೋಂಡ ಹಿಂಗೆ ನಲ್ಪ ಹೋಗೋದಾನೆ ಹಿಂಗೆಲ್ಲ ಜಾಲಿ ಮದುವೆ ಮಾತ ಪೋಂಡ ಲಾಯ್ಕಾಪು ಗೊತ್ತಾಂಡೆ ಪಾಡೊಂದು ಉಂಡು ಈ ಕೊಂಚು ಪೇರು ಪರಿಲ್ಲ ಕಪರೊಂದು ಅಂದಿ ಹಿಂದೆ ದೀತೀನಿ ಖಾಲಿ ಆಗ ನನ್ನ ಚೂರು ನಾನು ಐಕ್ಯ ಮೈತೀತೆ ಚೂರೆ ಪರ್ಪೆ ಅಂದು ಹೊರನೆ ಪರ್ರೆ ಅಪಚತೆ ಕೊಂಚೂರು ಲೆಕ್ಕದ ಪರ್ಕ ಪಂಡದು ರಾಜೇಶ್ ಪೂಜಾರಿ ಹಲೋ ರಂಜಿತ್ ಪೂಜಾರಿ ಹಲೋ ಇದು ಭಯಂಕರ ಮಾಮಿ ಸೋ ಗುಡ್ ಮಾಮಿ ಕಲಿಪರ್ದು ಡ್ಯಾನ್ಸ್ ಮಲ್ಪುನ ಮಾಮಿ ಏರು ಎನ್ನ ಮುಡಿ ಕಲಿಪರ್ದ ಓಲ ಬರ್ಪುಜ ಪುಂಜವೇ ಅಪ್ಪಜಿ ನಮ್ಮ ಬರ್ಪುಜ ಎಂಕದ ಅಕ್ಕನ ಮಗನ ಮದ್ಮೆದಪ್ಪಗ ಎಂಕುಲು 2-3 ಗಂಟೆ ಮುಟ್ಟಿತ್ತ ಮದ್ಮೆದಾನಿ ಎಂಗೇಜ್ಮೆಂಟ್ ಮುಂದೆ ಮದ್ರೆಂಗಿದಾನಿ ಏತು ಶೋಕು ಜೋರಿ ಹಲೋ ರಂಜಿತ್ ಪೂಜಾರಿ ಹೇಳಿ ಹಲೋ ನಮಸ್ತೆ ಜಾಸ್ತಿ ಆಂಡು ಪೊಂಜೋಗು ಅಂದ್ಯ ತರದಿರ್ಗುನು ಜಾಸ್ತಿ ಈ ಕೊರ್ನ ಪೂರ ಬರಿಯ ಜಗದೀಶ್ ಮೆಸೇಜ್ ಮಲ್ಪರ ಪೂಜ ಇರ್ದ ನೈಂಜ ಕಮೆಂಟ್ಸ್ ಪಾಡುಲಿ ಇರ್ದಾದ ಬರ್ಪುಲಿ ನೈಟ್ ಅತ್ತಪ್ಪ ಅವು ಒಂದು ನೀರು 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 ಕಂತಿಪ್ಪು ನಾನು ಬಾಜಾರ ಬನ್ಸು ಬರ್ಪುಣ ಐಕ್ ರಂಜು ರಂಜಿತ್ ಪೂಜಾರಿ ಆತ ರಂಜಿತ್ ಪೂಜಾರಿ ಆತ ಮನದಾನಿ ಸಾಮ್ಯನಾಡು ಜೊತ್ತೊಂದು ಇತ್ತರಿಗೆ ನಮ್ಮ ಸಾಮ್ಯನಾಡು ಬುರ ಜಪ್ಪು ಜೈ
ಅಲ್ಪ ನಲ್ಪುನು ಒಂದು ಜಾಲಿ ಹಾಕ್ಬಿಟ್ಟು ಅಲ್ತಿರ್ಬೇಕ ಸೀದಾ ಬಯ್ಯನಿಗೆ ಇಲ್ಲ ಬರ್ಪೀರಿ ಪೀರಿ ಜಪ್ಪುನು ಕಾಂಡೆ 10 ಗಂಟೆ ಲಕ್ಕುನು ತಿನ್ನರ ಮಾತು ಅವಲೇ ಇತ್ತನಾ ವನಿತಾ ಓ ಅಂದ್ ರಂಜು ಪಂಡೆ ಏರು ನಿರ್ದುಂ ಬದಿತಾರದ ರಂಜಿತ್ ಪೂಜಾರಿ ರಂಜು ಫಸ್ಟ್ ಅವರ ಬತ್ತಿನ ಹೆಜ್ಜಿ ಓ ಮಾಮಿ ಅಂದಾದ ಅಂಡಲ ಈಗ ಬೇಜಾರು ಮಂತೇನ ಇಜ್ಜಿ ಕೋಲ ಇಜ್ಜ ಪ್ರಕಾಶನ್ನ ಥ್ಯಾಂಕ್ ಯು ಫಾರ್ ಅನ್ಬ್ಲಾಕ್ ಓಹೋ ರಂಜಿತ್ ಓಕೆ ಎಲ್ಲುಂಡು ಬೊಕ್ಕ ಇರಿನ ಶೋಭಾ ಮೇಡಮ್ ಪನೊಂದುಲ್ಲೇರು ಅಂಚತ್ತಿ ಇಡವು ಮಾತ ಪಾತೆರು ಬರತೆ ಒಂಜೇನೆ ಪಾತೆರು ಒಂದು ಬರತೆ ಪಂಡ ಮಾಮಿ ಅಂಚ ಅವೇನೆ ಅಂಚ ಅಂಚ ಬಂದು ಬರತೆ ಇರೇ ಬೇತ ಪಾತೆರ ಪೂಜ ಅವೇನೆ ಪಾತೆರು ಬರತ್ತ ಪಂಡದು ಬಂದ್ಪುನಾದು ಬೆದ್ರೆಡು ಗುಡ್ ನೈಟ್ ದಾನೆ ಶೋಭ ಜಪ್ಪುನ ಮಣಿಪಾಲ್ಡು ಉಂಡು ಮಣಿಪಾಲ್ಡುಂಡಿಗೆ ಟೀಚರ್ ದಾನೆ ಪೋಪುನಿ ಟೀಚರ್ ಇದಾನೆ ಪೊರ್ತಾಂಡ ಅಯ್ಯೋ ದೇವರೇ ಸರಿ ವನಿತಾ ಏಪ್ಪ ಬರ್ಪುನು ವನಿತಾ ಏಪ್ರಿಲ್ ಬರ್ಪಲ್ಲ ಅಂದು ಅತ ವನಿತಾ ಗುಡ್ ನೈಟ್ ಓಕೆ ವನಿತಾ ಏಪ ಬರ್ಪುನಿ ಬೊಕ ಇಂಚ ಉಳ್ಳರ್ಮ ಯಾನ್ ಸೌಖ್ಯ ಏಪ್ರಿಲ್ ಯಾನ್ ಒಂಜಿ ಅನ್ಲಾಕ್ ಮನ್ಪೆರೆ ಕಾರಣ ಇತ್ತತ್ತು ಒಂಜಿ 2 ವಾರ ದುಂಬು ವೈಟಿಗೆ ಪೋದಿತ್ತ ಸ್ಟುಡಿಯೋ ನಮ್ಮ ವೈಟಿ ಸ್ಟುಡಿಯೋ ಅತ್ತು ಕುಡುಂಜಿ ನಮ್ಮ ಮೈನು ಚರಲ್ ಅವಿಗೆ ಪೋದು ಕೆಲವು ಗೊತ್ತಿಜ್ಜಂದೆ ಬೇತಕುಲ್ಲ ಎನ್ನನಿಟ್ಟು ಕೆಲವರು ನೈಡ್ ಬಂದೇನು ಎಂಕುಲು ಹೈಡು ಮಲ್ಪಂದಿನ ನಕಲೇನು ಹೈಡು ಮಂದಿರು ಪಂಡ ಎನ್ನ ಜನಕುಲು ಬರ್ಪಿನೇನು ಚಾನಲ್ಗೆ ಪೋದು ಹೈಡು ಮಂದಿದ್ದೆ ನಾನು ಫುಲ್ಲು ಅನ್ಬ್ಲಾಕ್ ಲೀಸ್ಟ್ ಕೊಡ್ದಿತ್ತೆ ಅಂಚ ಪೂರ ಪೋದಿತ್ತೀರ ಅಲ್ಲಿ ತಕ್ಕ ಕೂಡ ಜಾಸ್ತಿ ಪೋಯಿನಕುಲು ಪಿರ ಬರ್ತದ ಬಡ್ಸಂದ್ರೆ ಪಾತ್ರೆ ಕೂಡ ಬ್ಲಾಕ್ ಮಲ್ತೊಂದಿಲ್ಲ ಐಕೆ ಅನ್ ರಂಜು ಬಲ್ಪುನಿ ಅಂಕಲು ಮಾರಿ ಆನ ಅವಳು ಶೋಭಾ ಅವಡು ವನಿತಾ ಅವಡು ಒಂಜಿ ಪಲಿಲಕ ಏನಲ್ಲ ಪಲಿನಕಲ ನೀವು ಇಲ್ಲಡೆ ಎಂಚ ಪಾತೆರು ಬಾರು ಅಂಚನೆ ಪಾತೆರ್ಲಿ ಬ್ಯಾಡ್ ಕಮೆಂಟ್ ಆವಾಡು ತದದ ಪಾತೆರ್ನ ಆವಾಡು ಶೋಭಾಗ ನೆರ್ಪುನ ಆವಾಡು ವನಿತಾ ನೆರಚಿ ಮಾತ ನಮ್ಮ ಮಕ್ಕಳೇ ಬಂದು ಎನ್ನಲ್ಲಿ ಅಪ್ಪಗ ನಿಕ್ಲಿ ಒಂಜಿ ಫೀಲ್ ಬರ್ಪುಂಡು ಅಕ್ಕ ಮೆಕ್ತಿ ಪನ್ಪುನ ಆತೆ ಅನ್ ಪನ್ಪುನು ಬೊಕದಾಲತ್ತು ಇದು ಎಂಕ್ ಕೆಲವು ಜನ ಬತ್ತ ಆದದ ಪನ್ಪೇರು ಯಾನ್ ಮನಿ ಪುಜ್ಜಿ ಯಾನ್ ಬಂದ ಲೈವ್ ಮನ್ಪುನಾಲು ಎಂಕ ಪೂರ ತರಿಕ್ ದೆತ್ತೊಂಡ್ರೆಗಿಚ್ಚಿ ಯಾನ್ ದೆತ್ತೊನ್ನುಲ್ಲ ದಾದ ಕೊಡ್ತುನಲ್ಲ ಪನಾಡು ಯಾನವೇನು ಕೂಲಾದ ದೆತ್ತೊಂದು ಇತ್ತೆ ನಾವು ಸಮಾಧಾನ ಆದಿಲ್ಲ ತುಂಬ ನೆರವೊಂದಿತ್ತೆ ದಾದಾದ ಪಾತೆರ್ ನಿತ್ತೆ ಅಂಡ್ ಅವು ನಮಕ್ ಇತ್ತೆ ಗೊತ್ತಾവുന്നു ನಂಚ ಪಾತೆರ ಬಲ್ಲಿ ಪಂಡ ಯಾನ್ 10 ಜನಕ್ಲ ತೋಜೊಂದಿಲ್ಲ ನಿಕುಲ್ ತೋಜುಜರ್ ಕಾಲಿ ನಿಕ್ಲೆಗ್ ಎಂಕ್ ನಿಕಲ ಮೆಸೇಜ್ ತೋಜುನು ನಿಕಲ ಮೋನೆ ಪೂರ ತೋಜುಜಿ ಅಂಚಾದು ಪುನಗ ಯಾನ್ ಪ್ರತಿ ಒಂಜಿ ಏರಿಯಾಗ್ಲ ತೋಜೊಂದುಪ್ಪೆ ಪ್ರತಿ ಒಂಜಿ ಏರಿಯಾಡ್ ಒಂಜೊಂಜಿ ದೂರ ಹೊರನ್ನ ಹೈ ಆದ್ಪೋಪುಂಡು ಅಕುಲು ಮಾತ ತೂಪುನಕುಲು ಪನ್ಪುಜರ ಈ ಒಂಜಿ ಕೊಂಜೋ ಪೆದಮೆ ಪಾತೆರ್ನು ಬ್ಯಾಡ್ ಪಾತೆರ್ನು ಬ್ಯಾಂಡ್ ಹಾಕ್ಲೇದಾದು ಗೊತ್ತು ಬ್ಯಾಡ್ ಕಮೆಂಟ್ ಪಾಡ್ನಕ್ಲೆಗೆ ನಮ್ಮ ರಿಟರ್ನ್ ಪನ್ಪುಂಡು ಬೇಡದು ಐಕೆ ಪೂರ ಪಂಡೇರು ನೆರೆದೆ ಪೋಡ್ಚಿ ಇದು ಪ್ರತಿ ಒಂಜನ ಕವರ್ ನೋಟ್ ಮಂದಿ ಪೇರು ಅವಕ್ಕ ಇಡೀ ಬೊಕ ಬರ್ಪುಜೇರು ಅಂಚ ಪೂರ ಅರ್ಥ ಅಂಡು ಇತ್ತೆ ಅನ್ ಪೂರ ವಿನ್ಯಾನು ಮಾತೆರೆಗ್ಲ ಯಾನು ಬ್ಯಾಡ್ ದಾಲ ಪಂಡ್ರೆ ಬತ್ತಿನಕ್ಲೆ ಪೂರ ಐಡು ಮಂತ್ ತಕ್ಕೊಂದಿಲ್ಲ ಐಡು ಮಂತ್ ಪುಗ ಬಂತೆ ಐಡು ಮಂತ್ಲೆ ಡಿಲೀಟ್ ಮಂತ್ಲೆ ಜನ ಅಕಲ ಓದು ನನ್ನೆ ಬೊಡ್ಚಿ ದಾದ ಪಂಡ ಒಂಜಿ ಒರೇ ಒರಿ ಸಪೋರ್ಟ್ ನಮ್ಮಕ್ಕಳು ನಮಕ್ ಸಪೋರ್ಟ್ ಇಜ್ಜಿಂದಾಂಡ ಬೊಕ ಪಿದೇದಕುಲು ನಮ್ಮನ್ಗೆ ಏನು ಪುನಂದ ಇತ್ತೆ ಒಂಜಿ ಬೆಂಕುಲು ನನ್ನೊಂಜಿ ಏರಿಯಾ ಪೋನಾಗ ಅಕುಲು ನಮಕ್ ಎಂಚ ತುಪ್ಪೇರು ಪನ್ಪಿನ ಮೇನ್ ಉಪ್ಪೋಡು ನಮ್ಮ ಆಕ್ಲೆರ ಎಂಚೊಪ್ಪ ಅಕುಲು ನಮ್ಮಡ ಎಂಚೊಪ್ಪೇರು ಅವೆಂತ ಉಂಡದೆ ಅವಕ್ಕೆ ಏನ್ ಪನ್ಪಂಡ್ರಂಜು ಹೈಡ್ ಅನ್ನ ಹೈಡ್ ಆತದು ಓಕೆ ಅಂಡ ಬ್ಯಾಡ್ ಕಮೆಂಟ್ಸ್ ಒಂಜಿ ಮನ್ಪರೆ ಪೋಡ್ಚಿ ಇಷ್ಟ ಇತ್ತು ನಾನು ಒಂಜಿ ಪನ್ಪಿನಿ ಇಷ್ಟ ಉಂಡ ಚಾನಲ್ ಬರ್ರೆ ಎಂಕಲ ಪಾತೆರ್ ಎಷ್ಟಂಡ ಎಡ್ಡೆಡೆ ಪಾತೆರ್ಲೆ ಎಂಕುಲ ಐಕ್ ತಕ್ಕ ನಿಕ್ಲೆಗೆ ಆನ್ಸರ್ ಕೊಟ್ಟು ಬೊಡ್ಚಂದಿನ ಒಂಜಿ ಮನ್ಪರೆ ಪೋಡ್ಚಿ ಆತೆ
ಈ ಶೋಭಕ್ಕ ಎಲ್ಲಿ ಓದೋದು ಇದ್ದಾಳೆ ಕಾಣ್ಬೇಕು ಅಲ್ಲಿ ಕೋರಿಂಡ ಜೋಕುಲು ನಿರ್ತೆರಿಗೆ ನೀ ಸ್ಕೂಲ್ಡು ಅಂಚ ಬೇಗ ಜಪ್ಪನ ಶೋಭಾ ಒಂದು ಬೋಚ ಬೋಡಿ ಜೋಕುಲು ನೆರ್ಪುನತ್ ಸಸಾರ ಸಸಾರಾತ್ರಿಗೆ ಯಾನು ಕೊಡ್ತೀನಿ ಪ್ರಕಾಶನ್ನ ಜೋಕುಲು ನೆರ್ಪುನತ ಸಸಾರ ಯಾನು ಕೊಡ್ತೀನಿ ಪ್ರಕಾಶನ್ನ ಶೋಭಕ್ಕ ಗುಡ್ ನೈಟ್ ವನಿತಕ್ಕ ಗುಡ್ ನೈಟ್ ಮ್ಯಾಮ್ ಯಾನು ಇರಿಗೂ ಏಪಲ ರೆಸ್ಪೆಕ್ಟ್ ಕೊರ್ಪೆ ಆ್ಯಂಡ್ ಬ್ಯಾಡ್ ಕಮೆಂಟ್ಸ್ ಮಲ್ತಿಜ್ಜಿ ಶೋಭಕ್ಕಗಲ ದಾಲ ಪಂತಿಜಿ ಮ್ಯಾಮ್ ಓಕೆ ಇತ್ತೆ ಇದು ಇತ್ತು ಪಂಡಾತ ರಂಜು ಯಾನು ನಿಕ್ಲೇನು ಏನೊಂಜಿ ಮೆಗ್ಗೆಲಕ ತೂಪುಂಡು ಗೊತ್ತಂಡ ಪ್ರತಿ ಒಂಜಿ ಅನ್ನ ಏನರ್ದು ಮಲ್ಲದಾಗ ಬತ್ತೇರ ಏನಕ್ಲೇನು ಪಾತಿರ್ ಯಾನ್ ತೂವತ ಯಾನೊಂಚೂರು ಇಂಚೆನೆ ಪಾತಿರ್ನೇಟು ಇಲ್ಲಾಡ್ಲ ಅಂಚೆನೆ ಬಡ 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 ಪಾತಿರ್ವೆ ಮನಸ್ಸು ಒಂಜಿ ಪೂಜೆ ಇಟ್ಟು ಯಾನು ಶೋಭಕ್ಕಡ ಶೋಭಡಲ್ಲ ಪನ್ಪೆ ಅಲ್ಲ ಪನ್ಪಲ್ಲ ಹೈಡು ಏರ್ಲ ನೀನು ಎಂಕುಲಿ ಐಡು ಮಲ್ದಿಜಾ 5 ಮಂದಿನ ಬೇತೆ ಅಂಡ 5 ದೆತ್ತತೆ ಯಾನು ಅದಕ್ಕೆ ಅಂಡ ನನ್ನ ಅಂಡಲ ಒಂಚೂರು ಏರೆಲ್ಲ ಬತ್ತು ನನ್ನ ಸಪೋರ್ಟ್ ಅದು ಪಾತಿಲ್ಲ ಅದೇ ಯಾನು ಈತೆ ಪನ್ಪುಂಡು ಇಷ್ಟ ಎತ್ತನ ಎನ್ನ ಚಾನಲ್ ಬತ್ತದು ಉಪ್ಪೊಲಿ ಆಪುಜ ಬಂಗ ಆಪುಡು ಅರ್ನ ಚಾನಲ್ ಪೋರ್ನೆ ಬಲ್ಲಿ ಬಂದಾಂಡ ಬೇಜರಿಜ್ಜೆ ಎಂಕ್ ದಾನ ದಿನ ಬೋಡ ನೆಟ್ಟು ಎಂಕೊಂಜಿ ಪಾತೆರ ಬೋಡಿಪ್ಪುನು ಐಕೋಸ್ಕರ ಎಂಕುಲಿ ಈತಂದು ಮಂದಿಪ್ಪುನು ಏರ್ಲ ಕಾಸು ಕೊರ್ಪೇರು ದಾಲತ್ತು ಒಂಜಿ ಈ ಟೈಮ್ ಬತ್ತಂದ ಒಂಚೂರು ಫ್ರೀ ಆಪುಂಡು ಮೈಂಡ್ ಖುಷಿ ಆಪುಂಡು ಐಕೋಸ್ಕರ ಸುಜಿ ಆಯ್ ಆಂಡ ನಿನ್ನ ನಾಟಕದ ಪ್ರಾಕ್ಟಿಕ್ಸ್ ಓ ಅಂದ ಟೀಚರ್ ಈ ಶೋಭಕ್ಕ ಜಂಪಿಂಗ್ ಜಪಾನ್ ಇದ್ದಾಳೆ ವನಿತಾ ಗುಡ್ ನೈಟ್ ಮೂರ್ತಿ ಅನ್ನ ಥ್ಯಾಂಕ್ಸ್ ಗುಡ್ ಲೈಕ್ ಯು ಮ್ಯಾಮ್ ಥ್ಯಾಂಕ್ ಯು ಬೊಕ್ಕ ಸಾರಿ ಮಂದು ಹೈಡು ಮಂತಿನ ಇಕ್ಲ ಅಕಲ ಪರವದು ಯಾನ್ ಸಾರಿಗೆ ಏನೊಂದಿಲ್ಲ ಓಕೆನಾ ಭಾರತಿ ಅಕ್ಕೋ ಕನ್ನಡದಲ್ಲಿ ಹೇಳಬಾರದು ನನಗೆ ಅರ್ಥವಾಗಲಿ ಎಂತ ಮಾಡುದು ಮಾರಯ್ಯ ಚಿಕ್ಕಿ ಸುಜಿ ನಾಟಕದಾದ ನಿನ್ನ ಮೌನ ಮತ್ತೆ ವಿಶೇಷ ಈಗ ನಾನು ಮಾತಾಡಿದ್ದು ನಿನ್ನ ಮುಖ ನೋಡ್ತಾ ಇರ್ತೀಯಲ್ಲ ಮೌನ ನೀನು ತುಳು ಕಲಿ ಭಾಷೆ ಹೌದಾ ಮೌನ ದಿನ ಬಂದು ಅರ್ಥ ಕೇಳು ನೀನೊಂದು ಬರದಿದ್ಕೋ ಕಡ್ಲೆ ಚಿಕ್ಕಿ ನಮ್ಮ ಬೆರಿ ಬೈಜದ ಗೀತಾ ಬೆರಿ ಬೈಚಿ ನಾಟಕ ಉಂಡು ಉದರ್ಯಾನ್ ಪೋಪೆ ಪೋ ಬಾಯ್ ಸುಜಿ ಬಾಯ್ ಅಲ್ಲ ಸುಜಿ ಪೋಪೆಗೆ ಮಾತಾಡ ಬಂಪ್ಲೆ ಹೆಂಗೆ ನಮ್ಮ ವನಿತಕ್ಕ ಸಪೋರ್ಟ್ ಹೌದು ಏಲೆಜ್ಜೆ ಬಕ ಎಂಜಿನೆ ಮೌನ ಹೇಗೊಂದು 2 ಲೈವ್ ಅಷ್ಟೇ, ಒಂದು ಇವರದ್ದು ಇನ್ನೊಂದು ಫ್ರೀ ಇರುವಾಗ ಇಂದಿರ ಲೋಕ ಅಷ್ಟೇ. ಹೌದು, ಜಾಸ್ತಿ ಇರ್ತಾಳೆ ಇಲ್ಲಿ. ನಾನಂದ್ರೆ 1-2 ಗಂಟೆ 3 ಗಂಟೆ ಮಾತ್ರ ಮಾಡುದಲ್ಲ ಹಾಗೆ. ಖಂಡಿತ ಯಾನು ಉಳ್ಳೆ ಹೊಸ ನಾಟಕ ಉಳ್ಳನ ಪೊಬುಜನ ಪಾಪೆ ಬನ್ನತ ತೇಪಗುಬೋಡು ನೀವು ಆಡ್ಜವೆ ಪ್ರಕಾಶರೇ ಎಂಕ್ ನಾಯ್ದು ಕಿನ್ನಿ ಬೋಡಿಯೇ ಸಿರ್ಜು ಎಂಕ್ ಸಿರ್ಜು ಬೋಡು ಉಂಡಾ ಸಿರ್ಜು ಇದು ಶೋಭಾ ಕೋರಿ ಕೊರ್ಲೆ ಎಂಕ್ ಸಿರ್ಜು ಕೊರ್ಲೆ ಇಂಕ್ ಮಸ್ತ್ ಇಷ್ಟ ಮಾರ್ರೆ ನೋಡು. ಮೌನ ನನಗೆ ಕನ್ನಡ ಬರುವುದಿಲ್ಲ. ಹೌದು, ಬೊಂಬೈಯವರಿಗೆ ಜಾಸ್ತಿ ಕನ್ನಡ ಬರುವುದಿಲ್ಲ. ರಕ್ಷಿತಾ ಮಾತಾಡ್ತಾಳಲ್ಲ ಅದೇ ಥರ ಮಾತಾಡೋದವರು. ರಕ್ಷಿತಾ ಕನ್ನಡ ಬರಲ್ಲ ಬೊಂಬೈಯವರಿಗೆ, ತುಳು ಎಲ್ಲ ಬರ್ತದೆ. ಊರು ಬರ್ತೀವಕ್ಕ ಕೊರ್ಲೆ. ಶೋಭಕ್ಕ ಊಟ ಮಾಡಿದ್ರಾ? ಅವು ಅವಿಯೇ ಸಿರ್ಜಿ ಕುಜಲ್ ಮಾತ ಕಟ್ಟಿರ್ತಲೆ ಬರ್ಚಿದ್ದು ಕಿನಿ ನೈ ವನಿತಾ ಅಕ್ಕ ಪ್ಲೀಸ್ ಲರ್ನ್ ಕನ್ನಡ. ನಾನು ಈ ಲೈವ್ಲಿ ಭಾರತಿ ಅಕ್ಕನ ಲೈವ್ಗೆ 3 ಜನರು ಕರ್ಕೊಂಡು ಬಂದೆ, ನಿನ್ನನ್ನು ಕೂಡ.
ಪೂಂಜೆನಾ ಅಲ್ಲೇ ಪೂಂಜನೆಗೆ ವನಿತಾ ಊಟ ಆಯಿತು. ಡ್ಯಾಶ್ ಬೋರ್ಡ್ ಉಂಟು. ಎಲ್ಲಿಂಟು ಲೆಕ್ಕಾಚಾರ? ಆರ್ ಯು ಫ್ರಮ್ ಬಾಂಬೆ ದೆನ್ ಹೌ ಯು ತುಳು ವನಿತಕ್ಕ? ಅವಳು ಬಾಂಬೆಲಿ ಇರುವುದು. ತುಳು ಬರ್ತದೆ, ಕನ್ನಡ ಬರೋದಿಲ್ಲ. ಅದು ಹಾಗೆಯೇ, ಬಾಂಬೆಯವರಿಗೆ ಜಾಸ್ತಿ ಕನ್ನಡ ಬರೋದಿಲ್ಲ, ಅದೇ ಮಾತಾಡೋದು. ಹಾಂ, ಏರ್ನೇ ಪಿ ಯು ಉಡುಪಿ. ಓಕೆ ಮೇಡಮ್, ಗುಡ್ ನೈಟ್. ಥ್ಯಾಂಕ್ ಯು ರಂಜಿತ್, ಬಾಯ್. ಎನ್ನಡ ಉಂಡು ಬ್ಲ್ಯಾಕ್ ದಾದೆ ಪುಂಜೆನಾ? ಬಾಯ್ ಬಾಯ್ ಬಾಯ್. ಶೋಭಕ್ಕ ಆರ್ದಾನೆ ಎನ್ನ ಪುದಾರ್ ಪನ್ಪು ಚೇರು ಪುದಾರು ಏರ್ನ ಪುದಾರ್ಯಾ? ಸುಜಿತ್ ಸುವರ್ಣ ಪಂಡೆ ಮಾಮಿ. ಓ ಬ್ಲ್ಯಾಕ್ ನಾಯಾ? ಬ್ಲ್ಯಾಕ್ ಕೋರಿಯನಾಯಾ? ಪ್ರಕಾಶರ ನಾನೇ ತುಳು ಕಲಿತೀನಿ ಬಿಡಿ ಹೋಗ್ಲಿ. ಎಸ್ ಮೌನ, ಕಲಿ. ಇದರ ಅರ್ಥ ಗೊತ್ತಾಯ್ತಾ ನಿಂಗೆ? ನಾನೇ ತುಳು ಕಲಿತೀನಿ ಬಿಡಿ ಹೋಗ್ಲಿ ಅಂತ. ಯಾನೆ ತುಳು ಕಲ್ಪುವೆ ಗುಡ್ಲೆ ಫಾರ್ವರ್ಡ್. ಯಾನೆ ತುಳು ಕಲ್ಪುವೆ ಅಂತ. ಅತ್ತೆ ನಾಯಿ ಸಿಜ್ಜುವ ಅವು ಈತೇ ಬಿಟ್ಟೆ ಶೋಕತೆವು ಕುಜಲ್ ಮಾತ ಬರ್ಚಿದ್ದು ಮಾತ ಕಪ್ಪು ಬರ್ಪು ಜೈಟ್ ಬೊಲ್ದಲ ಕಪ್ಪಲ ಮಿಕ್ಸ್ ಬರ್ಪುನಾ ಇನ್ನ ಪುದರ್ ಸೋಕುಜಿ ಐಕು ಸುಜಿತ್ನ ಪುದರ್ ಬನ್ಪುಜಿ ದೇಸ್ ಬೋರ್ಡ ಅಂಚ ಚಿಕ್ಕಿ ಎನ್ನ ಪುದರ್ ಅಜಿತ್ ಕುಮಾರ್ ರಿಯಲ್ ಬಗದಾನೆ ಸುಜಿತ್ ಸುವರ್ಣಾತಿನಿ ವನಿತಾ ಹೌದಾನೆ ಸುಜಿತ್ ಸುವರ್ಣಾತಿನಿ. अब येते बुधार ಎಲ್ಲ ಏ ಶೋಕು ಹೆಂಗ ಕೊರ್ಲೆ ಮೃದುಲಾಗೆ ಕರೆ ಕಿಂಚ ಕಟ್ಟಿ ಮಗಲ್ಲ ಆಲ್ ರಾತ್ರಿ ಬರ್ತದೆ ನೈಟ್ ಅದು ಬರ್ಪುನು ಕಣ್ಣು ಇಂಚ ಕಟ್ಟುನು ಅಂಚ ಕಟ್ಟು ಚೆಪ್ಪುನು ಹಲವೇನು ಅಜಿತ್ ಎನ್ನ ಸತ್ಯ ಬುಧಾರ್ ಸುಳ್ಳು ಬುಧಾರ್ ಸುಜಿತಾ ಇದೇನಾ ಮಗೇಟ ಕೇಳ್ನೆ ಆಯಗ ಗೊತ್ತಾಪುಡು ದೇಶ್ ಬೋರ್ಡ ಹಿಂಗೆ ನಾಯ್ದ ಸಿಗ್ಜು ಲ್ಯಾಬು ಅವು ಮಾತ್ರ ಗೊತ್ತಿಪ್ಪುಡು ಎರಡಕ್ಕೆ ನೋಡು ಡ್ಯಾಶ್ ಬೋರ್ಡ್ ಬಣ್ಣ ದಾದ ಅಂದು ಈತ ಸುಲಭ ದಡ ಬರ್ಪಿನ ಆತ ಮಾವಲಿ ಮಾರೇ ಈ ಲೆಫ್ಟ್ ಹ್ಯಾಂಡ್ ದಾಯ ಕೂತನು ಬಲ್ಲೆ ಲೆಫ್ಟ್ ಹ್ಯಾಂಡ್ ಮಸ್ತ್ ಬಚ್ಚುಂಡು ಕೈ ಎಂಕು ಕಣ್ಣು ದೃಷ್ಟಿ ಅದನ್ನು ಗೊತ್ತಿದ್ದು 2-3 days ಇಡು ಇನಿ 2 ದಿನ ಆಂಡು ಎಲ್ಲ ಒಂಜಿ ಡನ್ ನೀ ಪ್ರಕಾಶರೇ ಎನ್ನ ಚಾನೆಲ್ ಮೂನಾಯಿ ಬೊಕ್ಕ ದಾದವ್ ದೆಪ್ಪುಲೆ ಸೂಪರ್ ಚಾಟ್ ದೆಪ್ಪುಲೇವೆ ಡಾಲರ್ ಆಪುನೆ ಕೈಕ್ ವನಿತಾ ಸೂಪರ್ ಚಾಟ್ ದೆಪ್ಪವ ಮೂನಾಯಿ ಬೊಕ್ಕ ನಿಕ್ಲಿಗೆ ಇಷ್ಟ ಸೋಬಕ್ಕ ಎನ್ನ ಪುದರ್ ಸೋಕಿಜ್ಜದೆ ಸೋಕುಡು ಅವು ಪಣ್ಣಿನ ಜಾಸ್ತಿ ಅಂಡು ಓವಿಯೇ ಇದು ಪಣ್ಣ ಜಾಸ್ತಿ ಏನಿ ಹೌದಮ್ಮ ಬಲ್ತ ಬರ್ಬನಿ ಬಾಕಿಲ್ ಬಾಯ್ ನಾನು ಪಾಡಿನ ಜಾಸ್ತಿ ಆಡಂದ ಓ ದೇವರೇ ಇದು ನಂಜಿ ದೇವರೇ ವನಿತಾ ಕೋರಿ ವೀರು ಪ್ರಕಾಶ್ ಇರೇನ ಚಾನಲ್ ದ ಪುದರ್ ದಾದ ಎನ್ನ ಚಾನಲ್ ದ ಪುದರ್ ಕುಡ್ಲ ಬಿರ್ವಾಸ್ ತುಳು ಬ್ಲಾಗ್
ಈರು ಬತ್ತಾರತೆ ಅಲ್ಪನೆ ತುಲೆ ಎನ್ನೆಲ್ಲ ಇವ್ರು ಬಂದಂಗೆ ಸೈಡ್ ಮಿತ್ತುಡುಂಡು ತುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಲ್ಪನೆ ಮಾಮಿಗೂ ಕೋರಿ ಮೀನು ಗೊತ್ತಿದ್ದ ಪಕ್ಕದಾಲ ಗೊತ್ತಿಜ್ಜಿ ಎಂಕ್ ಕೋರಿ ಮೀನು ಐದು ಮಾತ್ರ ಮಸ್ತ್ ಗುರ್ತ ಆತೆ ಇಲ್ಲಿಗೇಪ ಕಾಸು ಬುಲ್ಪುಂಡು ಮಾರ ಎಂಕ್ ಕಾಸು ಬೋಡಿ ಬನ್ನಗ ನಿಕ್ಕಾನೆ ಕೊಂಡು ಕಡಪುರ್ವೆ ದಾದ ಪ್ರಕಾಶನ್ನ ಕೊರ್ಪೆ ಕೊರ್ಪೆ ಬನ್ನಿತ ನಿಕ್ಕತ ಚಿಕ್ಕಿ ಪುಚ್ಚೆ ಬೋಡ ಇದೀಗ ಪರ್ಶಿನ್ ಕ್ಯಾಟ್ ತರ ಮಾತ್ರ ಬ್ಲರ್ರ ನನ್ನ ಟೈಮ್ ಬಂದಾಗ ಹಂಚೇನೆ ಬರ್ಲ ಬರ್ಬಿಟ್ಟು ಗುರ್ರೆಲ್ಲ ಬರ್ಬಿಟ್ಟು ವನಿತಾ ಬಾಯ್ ಗುಡ್ ನೈಟ್ ಎಲ್ಲ ಬರಡು ಐಡಿ ಐಡಿ ಮಲ್ಪೆ ಶೋಭನಾ ಪಲಿ ವನಿತನ ಸಂಗಡಿ ಅವು ಗೊತ್ತಾಂಡ ಏರ್ ಪಂಡದು ಓ ಪುಂಜಾವೆ 55,000 ತಿರ್ಗಲಿ ಸೇ ಏನು ಬ್ಯಾಂಕ್ ಪಾರ್ದ ಆಂಡವು ನಿಜಂದೆ ತಿರುಗಿ ಕೊಡ್ತವೆ ಯಾಕಡೆ ಬಾಂಡ ಆತ್ರೆ ಜಸ್ಟ್ 55,000 ರೂಪಾಯಿ ಗುಡ್ ನೈಟ್ ಪ್ರಕಾಶನ ಶೋಭಕ್ಕ ಬಾಬಾಜಿ ಒಲಿಯರು ಶೋಭಕ್ಕರ ಕಂಡನಿ ಓಡಿపోతారు ಇಲ್ಲಾಡ ಜೊತೆ ಒಂದು ಲ್ಯಾಪ್ಟಾಪ್ ಇರಲಿ ದಾದಿ ಶೆಕೆ ಸ್ವಲ್ಪ ಅಂದು ಶೋಭಾ ಭಯಂಕರ ಶೆಕೆ ಯಾವತ್ತು ಪ್ರಕಾಶನ ಓ ಉಳ್ಳೇರು ನಿಕ್ಕು ಗುರ್ತ ಉಂಡಾರ್ನ ಎಂಕಲು ಅಂತ ಕೊರ್ಲೆ ಮಾಮಿ ಕಾಸು ಕೊರ್ಪೆ ಊರೇರೆಲ್ಲ ಕೊರ್ಪೇರಿ ಗಂಗಾಧರ ಸ್ಟಾಪ್ ಆಯ್ತಕ್ಕ ಎಂತ ಸ್ಟಾಪ್ ಆಗೋದು ಎಂತ ಸ್ಟಾಪ್ ಆಯಿತು ಸ್ಟಾಪ್ ಆಗಲಿಲ್ಲ ಇನ್ನುಂಟು ವನಿತಾ ತಿರ್ಗಲ್ಲ ಮಂಡ್ಯ ತಿರ್ಗುಡು ಕರೆಂಟ್ ಬಿಲ್ಲು 25,000 ಬೈದುಂಡು ಲಾಸ್ಟ್ ಮಂತ್ 2,000 ಓ ದೇವರೇ ಎಂಗ್ಲಿಗೆ ಈ ಸರ್ತಿ ಮಾತ್ರ ಕಮ್ಮಿ 700 ಆಜಿಲುದಾದನ ಬೈದನು ಮಸ್ತ್ ಕಮ್ಮಿ ಬೈದನು ಉಂಡು ಸೋಬಕ್ಕ ಇರೇ ಕೊರ್ಕೈ ಊಟ ಆಯ್ತಾ ಊಟ ಆಯಿತು ಊಟ ಆಗಾಗಿದೆ ಮೊಟ್ಟೆ ಆನೆ ಮೊಟ್ಟೆ ಆನೆದು ಮೊಟ್ಟೆ ತಿಂದದ್ದು ನಾವು ಗೊತ್ತುಂಟ ನಿಮಗೆ ಆನೆ ಮೊಟ್ಟೆ ಹೇಗೆ ಉಂಟಂತ ಮಂಡ್ಯ ತಿರ್ಕೊಂಡು ಮಾರ್ರೆ 55,000 ಕೊರ್ಪಿನೆಕ್ಕೆ ಸತ್ಯದಿತ್ತು ಸೋಕು ಕುಂದುವೇನದಾದನ ಓ ಪೊಂಜವೆ ಇರಡೆ ಉಂಡು ಒಂಜಿ ಓ ಪೊಂಜವೆ ಇರೇನ ಊರುಡು ಒಂಜಿ ಕೆಲಸ ಓಲಿಯೇ ಓಲು ಸುದೇಶ್ ಕೋಟ್ಯಾನ್ ಅಂದೆ ಇನ್ನ ಮನಸ್ಸು ಮಾಡ್ತಾರ ಆಂಡೆ ಮನಸ್ಸು ತೆತ್ತಿ ಸೋಬಾಜಿ ಹೊಸ ನಾಟಕ ಕೆಲಸ ಉಂಡ ಊರುಡು ಅಂಚ 50,000 ಕಟ್ಟೋಡು ದಾದ ಕೆಲಸ ಎಂಕಲ್ ಊಡಿರೆಗ ಚೂರು ಲಿಂಬೆ ಜ್ಯೂಸ್ ಬರ್ಲೆ ವನಿತಾ ಸರಿ ಹಾಪುಡು ಒಂದಲ್ಲೇ ತಲೆ ತಿರುಗುಡು ಮಂಡಾರ ತಂಜ ಮೋನೋ ಆನಾಗ NITಗೆ ಬರ್ಪೆ ತಿಕ್ಕುಜಿ ಬರ್ಪುಜಿ ಮೋನ ಆನಾಗ NITಗೆ ಬರ್ಪಾರಿಗೆ ದಯಗು ದಾದ ಪಾರ್ಟಿ ಕೊರ್ಪಾರ ನಿನ್ನ ಲೆಕ್ಕಡು ಪಾರ್ಟಿ ಕೊರ್ಪನ ಶೋಭಾ ಮೋನ ಆನಗನೆ ಬರ್ಪುಜಿ ಶೋಭಾ ಒಂಜಿ ಲಾಡ್ ಅಲ್ತುವ ಒಂಜಿ ತಿಂಗಳು ಕಾಪುಡು ಡೋಲರ್ ಆವಡು ಆನೆ ಮೊಟ್ಟೆ ತಿನ್ಯಾರೆ ಬಿಸಲೆ ಬಾಯಿ ಬೋಡು ನಿಜ್ಜಿ ಇಂಚ ಅಗ್ಗಿಯಲು ಎಲ್ಲಿ ತಂದು BP ಕಮ್ಮಿ ಆದ ನಂದೆ BP ಏರಿಗ ಕರೆಂಟ್ ಕರೆಂಟ್ ವರ್ಕ್ ಮೂಲೆ ನಮ್ಮಲ್ಲಿ ಬರ ಚಿಕ್ಕಿ ಯಾನು ಇಲ್ಲ ಬರ್ಪ ಬಲ ಮಾರಾಯ
ಎಂಕಿ ಬಿ ಪಿ ಉಂಡ ಅಂದು ತೋಜುಡು ತಿರ್ಗಿ ನೀಡಿತಾರೆ ಬಿ ಪಿ ಹತ್ಯ ಶುಗರ್ ಡೌನ್ ಆಂಡಲ್ಲ ನಮಕ್ ಚಾಪು ಎನ್ನ ಬಿ ಪಿ ಪುರ ಅರಿಂದ್ಯಾ ಎಂಕಿ ಶುಗರ್ ಪುರ ದಾಲಜ್ಜಿ ಹಾಂ ಶುಗರ್ ಪುರ ದಾಲಜ್ಜಿ ಆಂಡಲ ಈ ಕೈ ಉಂಡತ ಈ ಮುಳ್ತುರ್ದು ಇಡೀ ಮುಟ್ಟ ಫುಲ್ ಬಚ್ಚು ನೆಂಕು ನೈಟ್ ಸ್ಟಾರ್ಟ್ ಆಪು ನೆಂಕು ಬಚ್ಚುನು ದಾದಂದು ಗೊತ್ತಿಜ್ಜಿ ಇಟ್ಟೆ ಮುಂದು ಪೂಜೆ ದಾದ ದಾದ ಪೂಜೆ ಜಲ್ಲು ಪೂಜೆ ಮೇನದ ಒನಸ್ ಮಲ್ಪಡು ಮಲ್ಪು ಮಲ್ಲ ಬೇಲೆ ಅಂಚ ಯಾನು ಬರ್ಪುಜಿ ಎಂಕ್ ಬೊರ್ಚಿ ಪಾಟಿ ಚಿಕ್ಕ ಒಳ್ಳೆದು ಒಳ್ಳೆದು ಬಚ್ಚು ನೈಕ್ ರಂಪಾಡುದು ಇಜ್ಜಿ ಪ್ರತಿ ಇತ್ತೆ ಒಂಜಿ ಒಂದು ಸಮಯ ಇಂಕಂಚು ಸ್ಟಾರ್ಟ್ ಆತಿದ್ ಮಾರೆ ಒಂಜೇ ಕೈಯೇ ಲೆಫ್ಟ್ ಹ್ಯಾಂಡ್ ಮಸ್ತ್ ಬಚ್ಚುನು ಪಂಡ ಕುತ್ತಿಲ ಕಾಪಿಡಿ ವನಿತಾ ಬರೋಡಾಗೆ ದಾದ ಸ್ಪೆಷಲ್ ಏರಿಗೆ ಕುದುರ್ತಿ ಏಕ ತೆತ್ತಿ ಐಗೆ ನೀರು ಕೈ ತಲ್ಲಿ ಹೋಗಿನ ಮಾರೆ ಇಂಕ ಹಾಕುದು ಒಂಥರ ಬಚ್ಚು ಎಲ್ಲೆ ಎಲ್ಲ ಹೋಗಿ ಚೆಕ್ ಮಾಡ್ಕೊಡುಲ್ಲ ಅವು ದೃಷ್ಟಿ ದೋಸೆ ಅಂದು ಅವು ಯಾನು ಒಂದು ಚೂರು ಸತ್ಯ ಬಲ್ಪೆ ಯಾನು ಇಲ್ಲ ನಿಂಚೊಲ್ಲೈತೆ ಯಾನು ಇಂಚ ಬಿದರ್ದು ಪೋಪೈತೆ ಬಿದರ್ದು ಪೋದಿಲ್ಲ ಬತ್ತನ ಒಂದು ಲೆಫ್ಟ್ ಕೈಲ ಈ ಲೆಫ್ಟ್ ಕಾರ್ಲ ಮಸ್ತ್ ಒಯ್ಪುಂಡು ಯಾನ್ ದುಂಬುದಿಲ್ಲದಪ್ಪನಾಗ ಅಮ್ಮ ಉಂಡದೆ ಈಗ ಇಂಚ ಆಂಡ ಅಮ್ಮ ಮುಂಚಿ ದಾಸಿ ಮುಪ್ಪು ಮೂಚಿ ತಲೆಗೆ ಸುಂದದ ಕೈಗೆ ಪೂರ ಈಸಿದು ದಿಕ್ಕಿಲಿ ಬಾಡ್ದು ಅವು ಒಂಥರ ಪುಡನ ಗುಂಡದೆ ವಾಸನೆ ಬರ್ಪುಂಡು ಒಂಚ ಮುಂಚದ ಘಾಟ ಬರ್ಪುಜಿ ಬೇತೆ ವಾಸನೆ ಬರ್ಪುಂಡು ಅವು ದೃಷ್ಟಿ ಇತ್ತಿನ ಮಾತ್ರ ಯಾನೊಂಚೂರು ಪಿದರ್ದು ಪೋಂಡ ಯಾನ್ ಪಿದರ್ದು ಪೋಂಡು ಟಿಪ್ ಟಾಪ್ ಆದ ಪಿದರ ಪೋಡು ಕಣ್ಣು ಬಾಯಿ ಬಿಡು ತೂಪೇರು ಅಂಚನ್ನ ದೃಷ್ಟಿಲ ಕೈಕಾರ್ ಪೂರ ಬಚ್ಚು ನಿಂತು ಆಕಲಿಗೆ ಬರೋದುಂಡು ಹೆಜ್ಜೆನು ಹೊಸ ನಾಟಕ ಅಜ್ಜಿಗೆ ಗಜ್ಜಿ ಪಾಡಜ್ಜಿ ಗಜ್ಜಿ ಅದು ಚಿಕ್ಕ ತಾಟಪೋತೇರು ಬೋರ್ಡ್ ಪಂಡ ಏರ್ ಕೊರ್ಪೇರು ಪಾರ್ಟಿ ಮೂರ್ತಿಯನ್ನ ದಾದ ತೂಪಿ ನೀರು ಯಾನು ತೂಯಿನಿ ಹೆಜ್ಜೇನು ಬತ್ತಂಡತ ಪಂಡದು ವೆಜ್ ಮಾರ ಫ್ರೈಡೇ ಆತ ఒక్కనులు వామనను ఒక్కరుగా వామనడన ఇది ಕೊರ್ಲೇವನಿ ತಕ್ಕ ಪುಳಿ ಮುಂಚಿ ಕಜಿಪ್ಪು ಏರೆಗು ಎಂಕು ತೆತ್ತಿ ಗಸಿ ತೆತ್ತಿ ಹೊಸ ಸ್ಟೈಲ್ಡ್ ಮಂತೀನಿ ಯಾನು ತೂಕ ಪಂಡದು ಮಂತೀನಿ ಎಂಚ ಆಪುಳು ತೂಕ ಯಾನ್ ಫಸ್ಟ್ ತಿನ್ಪೆ ತಿಂದು ಮಾತಾಡ್ಬೇಕ ಎಡ್ಡೆ ಎತ್ತಂದಷ್ಟೇ ನಾವು ವೀಡಿಯೋ ಪಾಡ್ವೆ ಮನ್ಪೇನು ಆಂಡ ಎಂಕ್ ಮಸ್ತ್ ಇಷ್ಟ ಅಂಡ ಮಾತ್ರ ತೆಟ್ಟಿನ ತೊಂದ್ರಡು ಬೇಯ್ಪದು ಪುಡತದಜ್ಜಿ ಇಂಚ ಪುಡತದ ಬುಡ್ಪದು ಪಾಡ್ದೀನಿ ಅಲ್ತ ಬೊಕ್ಕವಿನ ಇಡ್ಲಿದ ಲಕ್ಕನೆ ಬತ್ತಡವು ಅಲ್ತ ಕೊಂಚ ಮಸಾಲೆ ಮಂತೆ ಸೂಪರ್ ಆಂಡ್ ಮಸಾಲೆ ಏತು ಟೇಸ್ಟ್ ಆತನ ಗೊತ್ತು ನಾವು ತೆತ್ತಿ ಎಣ್ಣನೆ ರೆಸಿಪಿ ಯಾನೇ ಟ್ರೈ ಮಾಡ್ತೀನಿ ನೆಕ್ಸ್ಟ್ ಏನು ವೀಡಿಯೋ ಮಾಡ್ತು ಬೋರ್ಡ್ ಬಂಡ ಇದು ಕೊರ್ಲೆ ವನಿತ ಇದು ಮುಂಚಿಕಲ್ಲಿ ವನಿತ ಓಲೇರನ್ನ ಆರು ಓಲೇರದು ಗೊತ್ತಿಜ್ಜಿ ಸುದ್ದಿ ಜಾಜ ಅಂತ ಬಿಜಿ ಹೆಜ್ಜೇನು ಬ್ಲಾಕ್ ಬಾಡ್ಲಿ ಏನಾಯ್ತ ಮನ್ಪೆ ಭಾರಿ ಶೋಕಾತನಿ ಅವೇನು ಕಟ್ಟು ಮನ್ಪುನಾಂಡು ಪುಳಿ ಮುಂಚೆ ಮನ್ಪುನಾಂಡ ಮುಂಚೆಡಿ ಬಾದ್ ಮನ್ಪ ಕಟ್ಟು ಮನ್ಪುಡು ಬಂದಿಜ್ಜ ಅಂಚೆನೆ ಡ್ರೈ ಮನ್ಪುಡಿ ಇಜ್ಜಿಂದ ಆಂಡ ನಮ್ಮ ಕಟ್ಟು ಮನ್ಪುದು ರೆಸಕ್ಲ ರೆಸಕ್ಕೊಂತೆ ಒಂಜಿ ಇಡಿತೆತ್ತಿನ ಕಲಾತದ ಮೈತದ ಬಕ್ಕೊಂದು ಇಡ್ಲಿದ್ರಕ ರೌಂಡ್ ಬೈದಿನ್ಯಾ ಶೋಕಾತನ ಮಸಾಲ ಮುರ ಮಸ್ತ್ ಲಾಯ್ಕೆ ಆತನ ಕೊತ್ತು ಮತ್ತೆ ಪಾಡುವ ಆಯ್ತಾ ಕುಡರ ಮನ್ಪೆ ಓ ಪಂಜಾವೆ ಈರು ನಂತೂರಿಗೂ ಪೋಲಿ ಅಲ್ಪ ನೂಲು ಕಟ್ಟಲಿ ಎಂಕ್ ನಂತೂರಿಗೂ ಕುಂತೂರು ಕೂಡು ಬಂದಿಜ್ಜಿ ದಯಪಂಡ ಯಾನೊಂಜಿ ಅಪ್ಪೆ ನಡೆ ಪೋಪೆ ಮಂತ್ರ ದೇವತೆ ಅಪ್ಪೆ ನಡೆ ಮಧ್ಯಾಡು
ಆರು ಎಂಚಿನ ಎತ್ತಿನರ ದಿಷ್ಟು ತೆಪ್ಪಿರುವರ ಅಂಚೆ ಪೋಪ ಸಜ್ಜನರ ಸಂಘ ಹೆಜ್ಜೆನು ಸಂವಿಧಾನ ಓ ನಾಯಿಯೇ ಡ್ಯಾಶ್ ಬೋರ್ಡ್ ಬಂದದ ಹಾಂ ಓ ನಾಯಿ ಬಾ ಸಜ್ಜನರ ಸಂಘ ಹೆಜ್ಜೆನು ಸಂವಿಧಾನ ಲಾವಿಜ್ಜಿ ಪಾಡ್ವೆ ಪಾಡ್ವೆ ನಿನ್ನ ಅಮ್ಮನ ಹತ್ರ ಇಲ್ಲ ಬ್ಯಾವರ್ಸಿ ಅಮ್ಮ ಉಂಟಾ ತಂಗಿ ಇದ್ದಾಳ ಅಕ್ಕ ತಂಗಿ ಯಾರಿದ್ರೆ ರೋಡಲ್ಲಿ ನಿಲ್ಸು ಆಯ್ತಾ ಬೋಳಿ ಮಗನೇ ನಿನ್ನ ಅಮ್ಮ ಸತ್ತಿದಾರ ಇದ್ದಾರಾ ಅಕ್ಕ ತಂಗಿ ಎಲ್ಲ ಸತ್ತೋಗಿದ್ದಾರಾ ನಿನ್ನನ್ನೊಬ್ಬಲ್ಲಿ ರೋಡಲ್ಲಿ ಬಿಟ್ಟೋಗಿದ್ದ ಬ್ಯಾವರ್ಸಿ ನಿನ್ನನ್ನು ಸಾಯ್ಲಿಕ್ಕೆ ಹಾಲ್ಕಾಟ್ ಮರ್ಲು ನಾಯಿ ಹುಚ್ಚು ನಾಯಿ ಅವನು ಇಂಜೆಕ್ಷನ್ ತಗೋಬೇಕು ಮಾರ ಹಾಗೆ ಬಿಡಬಾರ್ದು ತುಳು ಎಡಿಟರ್ಸ್ ನಾಯಿಗಳು ಬಂದರೆ ಕಚ್ಚಿದ ಅಂತ ಕಾಣ್ತದೆ ಕಾಟ್ ನಾಯಿ ಬರ್ತೀನಿ ಉಂಡ ಕಜಿಪು ಎಂಕೊಂತೆ ಬಲ ಬರ್ಪೆ ಆಯ್ತು ತುಳುನಾಡ ರೇಡಿಯೋಸ್ ಬರ್ತೀರಿ ಹಾಯ್ ಬಲೆ ಜನರಿಗೂ ಒಂದು ಲೈಕ್ ಕೊರ್ಲೆ ಐಕ್ಲೆ ಪುರ ಮರಳು ಆಯ್ತು ನಂಚ ಬಲೆ ದೇವರನ ಪುದರ್ ಕೊರಗಜ್ಜನ ಪುದರ್ದಿದ್ದು ಈ ಇಂಚ ಮಾತ ಪಾತಿರ್ವತ ಈ ಬೇಗಡೆ ಪೋಪ ಮಗೈ ಈ ಬೇಗಡೆ ಪೋಪ ಅವಳ ಕೊರಗಜ್ಜನ ಪೊಟ ಬಾರ್ದತೈ ಜಾಸ್ತಿ ದಿನ ಬಾಳು ಜೈ ಅವ ಜಾಸ್ತಿ ದಿನ ಬಾಳುಜಾ ಬೇಗಡೆ ಪೋಪ ಕೈ ದತ್ಲಿ ಸೈತೆ ಅಕ್ಕ ಬಿಡ್ಲಿ ಅಲ್ಲ ಕುಡಲಿ ಬತ್ತೇತ ಕೊರಗಜ್ಜನ ಪೊಟ ಬತ್ತದು ಬೇವರ್ಸೆ ಅತ್ತ ಮಾರ ಬೇಗಡೆ ಸೈಪ ಅಜ್ಜ ನಿನ್ನನ್ನು ಬುಡೇರಿ ಇಂಚೇನೆ ನಿಜ ಬನ್ಪ ಈ ಕೊರಗಜ್ಜನ ಫೋಟೋ ಬಾರ್ದು ಬರ್ತದ ಬೊಡ್ಸಂದೆ ಪಾತಿರೋತ ಅವು ಈ ಎಂಕ್ ಬಂಡಿನತ್ತು ಅಜ್ಜಗ್ ಬಂಡಿನವ ಅಲ್ಲ ಕುಡಂಜಿ ತುಳು ಟ್ರೋಲ್ಸಿಯ ಕುಡಂಜಿ ಬರ್ತಿದ್ದಿಲ್ಲ ತುಳು ಎಡಿಟರ್ಸ್ ಬಂದು ಬರ್ತೈತ ಬೇವರ್ಸಿ ದೇವೇರ್ನ ಫೋಟೋ ಪಾಡ್ನು ಇಂದುಲ ಪುದರ್ ಬರ್ತದ ಎಂಗಲ್ನ ಪುದರ್ ಪಾಡ್ನು ನಿನ್ನ ಅಪ್ಪೆನ ನಾಯಿ ನಕ್ಕುಂಡ ಅಪ್ಪೆ ನೀರೇ ಗುರ್ತಾ ನೀ ಪ್ರಕಾಶ ఆయన ఉంచు దక్కలే ఏరియా అమ్మే దాంతిన అమ్మేలే జప్పే ఎర్రట్టు పాగర్లాగిది పోతుంది అప్పే బల్తದ ಆತನ ಏರನ್ನೊಟ್ಟಿಗೂ ಈ ತೆಂಬೆ ಮಾತ್ರ ಒರಿದಿನಿ ಮೇನ್ ಅಲ್ಪ ನಾಯಿಲ್ಲ ಮೂಸುಜಿ ಕೊರಗಜ್ಜನ ಪಟದೀತ ಮಾರಯ್ಯ ದೇವೇರ್ ನಾಜ ಬಂತ ನಾಳೆ 4 ದಿನ ಅಟ್ಟಿ ಸಾದಿರಿ ಬುಡ್ಸೈಪೆ ಆ ಕಡೆ ರಿಪೋರ್ಟ್ ಮಂದ್ಕೊಡಿ ರಿಪೋರ್ಟ್ ಮಂದ್ ತಕ್ಕೊಡು ಅಲ್ಲ ಜಾಸ್ತಿ ದಿನ ಇಜ್ಜಿ ಅವು ಅನ್ನೇ ಮಂತ್ ಬತ್ತೆರಡ ಯಾನ್ ನಮ್ಮಿನಪ್ಪ ಯಾನ್ ಅಡಿಗೆ ಪೋಪುನು ನಾನು ಎಲ್ಲ 15 ರೂಪಾಯಿ ದೀತೆ ತೋರತ್ತೆ ಯಾನ್ ಅವಲೇ ಕೈ ಮಿಗಿದ ಅಡ್ಡ ಬುಡ್ದು ಬರ್ಪೆ ಮಂದಿನ ಕುಳೆ ತಕಾರ ಮಾರ್ದಾಡು ಬಂಡದು ಅನಿಲ್ ಕುಮಾರ್ ಹಾಯ್ ನಾಟ್ಯ ಪರದೇಶಿಲ್ಲ ಅಂದಿಯೇ ಸಾಯ್ತು ಬೈ ನಾಯ್ಕಲು ಬರ ಪುದರ್ ಚೇಂಜ್ ಮಂತ್ ಬರ್ತೀನಿ ಶೋಭಾ ಪುದರ್ ಚೇಂಜ್ ಮಂತ್ ಬರ್ತೀನಿ ಗೊತ್ತಾಯ್ತಾ ದೆತ್ತಕ್ಲೆ ತೋಡ್ಸಿ ಅಂಚ ಬತ್ರ ಹೋಯ್ತು ದಕ್ಕುನೆ 5 ಮಂತ್ ಚಾನಲ್ ಬರ್ರ ಬಲ್ಲಿ ಇಡೀ ಲೈಫ್ ಚಾನಲ್ ಹೋರ ಯಾರ ಬಲ್ಲಿ ಅಂಚ ಮನ್ಕೊಡು ಜಾಸ್ತಿನ ಒರಿಯುಜೆ ಪೋಯಿನ ಒಲಾನ ಅಡಿಗೆ ಬುಡ್ಸೈ ಪಾತಿ ಅವಳ ದೇವೇರ್ನ ಫೋಟೋ ಪಾಡ್ದೆ ಅಜ್ಜ ಬುಡ್ವೇರ ಏನು ಬದುಕಾರ ಎಂತ ಬಿಡ ನಾನು ಓಪಿಕಾಲು ಅಂದಿ ಅವ ಪೂರ ಮೊಕಲಿ ನಟ್ಟು ನಗ್ಲು ದೇವೇರ ಅವಳ ಎಂಕಲ್ಲ ದೇವೇರ ಹೊರಗಜ್ಜನ ಫೋಟೋ ಪಾಡ್ದು ಬರ್ಪಿರತ್ತೆ ಈಗ ಎಂಚ ಧೈರ್ಯ ಬರ್ಪುಂಡಿ ಆ ದೇವೇರ್ ಬುಡ್ವೇರ ಇಂಚಿನ ಪಾತಿರ್ ನರಕದ ಮಾಡಲಿ
ऐकले मात अभ्यास आतले आकले अप्पे मेक्ती पंडत इज्जी अकले अप्पेला बडिदी मेक्दीला बडिदी ಅದು ಪೇರಿಲ್ಲ ಪೂರ ಅಪ್ಪೆ ಅಮ್ಮೆ ಬುರಂಜೆಲ್ಲ ಕಂತನೆ ಐಕ್ಲು ಅವೆಡೆಂಚಿನ ಅತ್ತು ಆ ವಂಚನೆ ಪಂಡದು ಐಕ್ಲು ಪುಟುಕಿನ ಐಕ್ಲಿಗೆ ಅಮ್ಮೆನೇ ಅಮ್ಮೆ ಅಪ್ಪೆ ಇರಂದು ಗೊತ್ತಿಜ್ಜಿ ಮಾತ್ರ ಏನೇ ಆತು ಸಾರ ಜನಪ್ಪನಿಗೆ ಏನೇನು ಪಪ್ಪ ಬಂದು ಲೆಪ್ಪೆರಕಲು ಅಕ್ಲಿಗೆ ಏನಿಂದ ಬಿಡ್ತಾನೆ ಅಜ್ಜಿ ಸಹಿಯರೆ ಬೋರ್ಡ್ ಬಂದು ಮನ್ಕು ಸೋಬದು ಆತ ನನಗೆ ಇದು ಬೋರ್ಡ್ ಬಂದು ಮನ್ಕುನು ಅವು ಪೂರ ಅಮ್ಮೆದ ಅಂತೀನ ಅವು ಅಮ್ಮೆಜ್ಜಿ ಏರೇರೇನು ಏರೇನುಂದಲ್ಲ ಅಮ್ಮೇರು ಬಂದು ಲೆಪ್ಪೇರು ಸುಮಾರು ಜನ ಆದಿಪ್ಪ ಐಕಲಿ ಸುಮಾರು ಜನ ಆದಿಪ್ಪೇರು ಅಂಚ ಬಾ ದೇವರೇ ಇನ್ನು ದಾದ ಗೊತ್ತುನ ರಡ್ಡೇನು ಮಂತಿರತ ಅವೇತ ಹಿಡಿ ಬರ್ತೀನಿ ಯಾ ಪಂಡೆತ ಅವೇ ದಾದ ಮತ್ತೆ ಅಪ್ಪನ ಮಂಡಿದ್ದು ಓ ಗುಂಜವೇ ಗಮ್ಮತ್ತು ಮಲ್ಕೊಡು ಇಲ್ಲೇ ಬರ್ಪೆ ആവിയെ ഗമ്മത്ത് മൽക്ക ഉമ്മിൽ പോണ്ടുക ഉമ്മിൽ പോട് തിരിച്ചില്ല ചുമ്മിലുംപുര ಅಂದಿಯೇ ഞാൻ ತಿನ್ಪೆ ಉಮ್ಮಿಲ್ ಬರ್ಪು ಜಪ್ಪಗ ಮುಲು ಮಿಲಿಜ್ಜಿಯೇ ಮಿಲಿಜ್ಜಿ ನೆಟೆ ಮುಲು ಮಿಲಿಜ್ಜಿ ಸೆಕೆ ಮಾತ್ರ ಪಂಡ್ರೆ ಅಪ್ಪುಜಿ ಮಿಲೊಂಜಿಜ್ಜಿ ಮಾತ್ರ ಅವೊಂಜಿ ಎಟ್ಟೆ ಜಿ ಯಾ ಬಾಯಿ ಮಲ್ಲ ಮಂತದ ಮಂದಿಜಿ ವೆಜ್ ಮಾತ್ರ ಸಿರಿದ ಮೀನು ಪೂರಿ ಬಿಡ್ಚಿ ಎಂಕ ಇಲ್ಲಾಡಿ ಮೀನೆ ಮಾಮಿ ಪಾಡ್ಲೆ ಆರು ಮಾಲ್ಕ ಅಂತದಾದ್ರೆ ಎಂಗು ಬಿಡ್ಚಿ ನಮ್ಮ ಇಜ್ಜ ಇದು ಮಾಲಿಜ್ಜಿ ಎಂಗಡ ಮಾಲ್ ಬರ್ಪುನ ಕ್ಲಿಯರ್ಲಿಜ್ಜಿ ಮಾಲ್ ಬರ್ಪುನ ಕ್ಲಿಯರ್ಲಿಜ್ಜಿ ಗಂಟೆ ತಂಗಿ ಬರ್ತಾರೆ ಆಂಡಮ್ಮ ಯಾರು ಮಾಲೊಂದಿಲ್ಲ ಅಂದ ಅಂದಿ ಅವು ಇಂದೇ ಎಂದು ದೀತೆ ಇಂಚಿನ ಚಾಡು ನೀ ವನಿತಾ ಕಂಪನಿ ಕೊಡ್ಪೆ ಚೂರು ಪಾಡ್ಲೆ ಬಂದು ಹಿಂಗೆ ಬರ್ಚಿ ಹೌದಾದೆ ಟ್ರೈ ಬೋರ್ಡ್ ಉಂಡದೆ ಒಂದು ಇಂಚಿನ ಚಾಡು ಮನಸ್ಸು ಮನಸ್ಸು ನಮ್ಮ ಟೀಚರ್ ದೂರ ಪೋಯರು ಕಲ್ಯಾಣ ಪೂಜೆ ಪಾಡ್ತೇನ ಎಡ್ಡ ಅಲ್ಲಿಗೆ ನೈಟ್ ಆಗದು ಅವೇನು ಫುಲ್ಲು ದಾಗ್ಬಿಡ್ಪನ ಮತ್ತದು ದೇದ ಕಡೆ ಬರುತ್ತೆ ಒಂದು ಸೈಡು ಇಂಚ ಅರ್ಧ ಕಾರು ಕಂಟ್ರ ಮಿನಿ ಗುಂಪು ಸಿಂದಾರಿಮ್ಮ ಕಸಾಯಿ ಕೊಡ್ಕೋಳ ಅಂಚ ಅಂಚ
ಅವು ಅಂಚತ್ತು ಚೂರು ಪಾಡ್ದರ್ ಮಮ್ಮಿ ಸಂಚನ ಓಯ್ ಕುಂಜವೆ ಟೀಚರ್ನ ಗಮ್ಮತಿಯಪ್ಪ ಒರ್ಮ ಆವಡು 7 ತಿಂಗಳಾವು ಆತ ಅಡ್ಡಡೆ ಪಾಡು ರಗಾಲೇಜ್ ಇಡೀ ಗುಡ್ಪವನು ಅಂಚನೆ ಮರ್ಪಲ ದೇವರು ಅಲ್ಲ ತಾಡಿಯಲ್ಲ ಮಾತಾಡಿ ಓ ಶೋಭಕ್ಕ ಗಮ್ಮತಿಯಪ್ಪಯೇ ಅಮ್ಮ ಅಲ್ಪ ಕಾಲ್ದಲ್ಪ ಮಟ್ತಿದ್ದಿಲ್ಲ ಜಾಂಗ್ಲತ್ತ ಅದು ದಂಟು ಮೀನು ಬೂರ್ಣ ಮೀನು ನಡಪನಾಗ ಅದು ಅಡಿಪಾಡು ಎಂಚಿದ್ದು ಕೋಪ ನಿಂತಿದೆ ವನಸ್ಸು ವನಸ್ಸು ಅಮ್ಮ ಎಲ್ಲ ಅರ್ಧದು ಎಲ್ಲ ಅರ್ಧ ಏನು ಶೋಭಾ ಅಕ್ಕನ ಗಮ್ಮತ್ತುಂಡ ಅಂದ್ಗೆ ವನಿತಾ ಇರೇನ ಗಮ್ಮತಿಯಪ್ಪ ವಾ ಗಮ್ಮತ್ತು ಕರ್ನಾಲ್ ಡಿಸೋಜಾ ಹಲೋ ಗಮ್ಮತ್ತಿಜ್ಜಿ ದಾಲೆಜ್ಜಿಗೆ ಗಮ್ಮತ್ತು ಈ ಪಾರದಿಂದ ಇರುವಲ್ಲ ಸೆಕೆಕ್ಕೆ ಹೌದೇ ಬಾಡ್ನಿ ಪಾನುದೇ ಪಕ್ಕಡಿದಿಲ್ಲ ಅಂದ ಉಳ್ಳದೇ ಪಾಡ್ನಿ ಸೆಕೆಟ್ ಪಾಡ್ನಿ ಪಾನುದೇ ಕೈ ಕಾಲು ಒಂದು ಎಲ್ಲಿ ಒಂದು ಕೈ ಕಾಲು ಗಮ್ಮತ್ತು ಆತುಂಡು ಅಕ್ಕ ವನಸಾಂಡ ಎಂಕಲ ವನಸಾಂಡು ತೆತ್ತಿ ನಿಕಲಾಂಡೆ ವನಸು ಕರ್ಮಲ್ ಚೆನ್ನಲ್ ಬೋದರ್ ಸಬ್ ಮಂತ್ಲ ಸೆಕೆ ಜೋರುಂಡು ಅಂದು ಬಾಬಾ ಇಂಕರ ಫ್ಯಾನೇ ನಾಟುಜಿ ಉಂಡಿಗೆ ವನಿತಾ ಏಸಿ ಪಾಡ್ಲೆ ವನಿತಕ್ಕ ಸೆಕೆ ಇತ್ತಂಡ ಗಮ್ಮತ್ತು ಇಚ್ಚಿ ಸೆಕೆ ಇತ್ತಿನ ಗಮ್ಮತ್ತಿಜ್ಜಿ ಅಂದ ಗಮ್ಮತ್ತು ಮುಗಿಲ್ಲ ಶೋಭಕ್ಕ ಏಸಿ ಉಂಡು ಶೋಭಾ ಏಸಿ ಉಂಡ ಇಂಗಳಿಜ್ಜಿ ಮಾರ ಏಸಿ ಕೂಲರ್ ಉಂಡು ಕರೆಂಟ್ ಗಮ್ಮತ್ ಹೋಗ್ನು ಕೂಲರ್ಡು ಐಕ್ ಐಸ್ ಕ್ಯೂಬ್ ಪಾಡು ಕೂಲರ್ದು ಲಾಸ್ಟ್ ಎಲ್ಲ ದಿಟ್ಟಿ ಸಕಲ ಸಜ್ಜಿಗೆ ಉಂಟು ಪ್ರಕಾಶನ್ನ ಇರ್ನ ಮಂಡೆ ಪಾಡುವೈತೆ ಓ ಪುಂಜವೆ ವನಿತಕ್ಕಾಗ ಸೆಕೆಗೆ ಅಂಚ ಗಮ್ಮತ್ತಿದ್ದೆ ಬುಚ್ಚಿಮ ಓಸಿ ಓಸಿ ಅತಿ ಏಸಿಯೇ ಇದ್ನ ಮನಸ್ಸೇ ಬಂಗಾರು ಮನಸ್ಸು దాది ఆ ఆ ఆ ఆ ఆ తెలుపురా దాదాను కనుకోదు ఏసి ఉండు బిల్లు అన్నాక వచ్చేప్పుడు టొప్పినట్టుడు అందు హలో అక్క వనసండి రాజు ఎంజీసి వనసండి కజిపు తెత్తి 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 అది తెలుపు నైట్ పాడు మా అండి కలాండి మనసు రాజు ఓకే అక్క థ్యాంక్ యూ 8th ಪುನಃ ಕೀರ್ತಿ ಯಾನ್ ಪದ್ರಾಡ್ ಕಂದೆ
ಪದ್ರಾಡ್. ಗುಡ್ ನೈಟ್ ಮಾಮಿ. ಓಕೆ ಮೂರ್ತಿ, ಗುಡ್ ನೈಟ್ ಅಮ್ಮ. ಓಯ್ತ ತೆತ್ತಿ ನವಿಲ್ದನೆ ಹತ್ತು ಆನೆ ಆನೆ ಆನೆದು ತೆತ್ತಿ ಐಟು ಪಂಜಿ ರಾಗಿದ ಪನ್ನ ಪಂಜಿ ಗಟ್ಟಿ ಅಪ್ಪನ ಕಸಾಯ ಬರ್ದಾಲ ಆಗ್ತದೆ. ಆಂಡಲ ಬಾಯ್. ಓಕೆ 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 ಬಾಯ್ ವನಿತಾ ಶೋಭಾ ಪುಂಜವೇ ಬಾಯ್. ಓಕೆ ಓಕೆ ಇದಕ್ಕೆ ಏತು ಜೋಕು ಪ್ರಕಾಶನ್ನ ರಾಜು ಬಾಯ್ எங்க பதறாரு இல்லாட கிரிக்கெட் டீம் ஏண்டா அந்த ಬಾಯ್. ತಿಲಕ್ ರಾಜ್ ಹಾಯ್ ಅಕ್ಕ. ಹಾಯ್ ತಿಲಕ್ ರಾಜ್ ಒನಸಾಂಡ ದಾದೆ ಕಜ್ಜಿಪು ಇನಿ ತರಕಾರಿ ಅಂದು. ಗುಡ್ ನೈಟ್ ಒಂದಕ್ಕ. ಥ್ಯಾಂಕ್ ಯು. ಅಲ್ಪ ಆನೆ ತೆತ್ತಿದ್ದಿ ಇಪ್ಪುನ ಅವು ತಿಕ್ಕುನಿ ಕಾಸು ಬೀರಿಗೆ ಆನ್ಲೈನ್ ಆನೆದ ತೆತ್ತಿ ಬಂಡ ತಿಕ್ಕೊಂಡು ಮಲ್ಲ ಬರ್ಕೊಂಡು ಅಮೆಝಾನ್ ಉಂಡು ಅವು ಮಲ್ಲ ಬಾಕ್ಸ್ ಬರ್ಕೊಂಡು ಇದಕ್ಕೆ ಒಂಜಿ ತುಂಡು ತೆತ್ತು ತಿತ್ತು ಮಲ್ಲ ತುಂಡು ತೆತ್ತು ಪಾಡ್ನ ಜಾಸ್ತಿ दी वर्ची ಒಡೆ ಬಾಕ ಆನೆದ ಕಿನ್ನಿ ಬಿದೆ ಬರ್ಕೊಂಡು ಆವಲಿ ಮಾರೆ ವನಿತಕ್ಕಾಗಿ ಎದ್ದು ಜೋಕುಲು ಪದಿ ಮುಜ್ಜಿಗೆ ಹೆಂಗೊಂಜಿ ತಿಲೆಕ್ಕ ಜಾ ಬರಂದಿಲ್ಲ. ಥ್ಯಾಂಕ್ ಯು. ಮೈ ವನಸ್ ಪಿಗ್ ಚಿಲ್ಲಿ ಒಂದ ಪಿಗ್ ಲಕ್ಸ್ ಯಾವಾಗಲೂ ಮನೆಯಲ್ಲಿ ಹೆಂಡತಿ ಮುಖನೇ ನೋಡಬೇಕು. ಲೈವಿಗೆ ಬಂದರೆ ಸುಂದರವಾದ ನಿಮ್ಮಂಥ ಆಂಟಿಗಳನ್ನು ನೋಡಬಾರದು. ನೋಡಬೇಡಿ, ಕಣ್ಣು ಮುಚ್ಚಿ ಕುತ್ಕೊಳ್ಳಿ ಆಯ್ತಾ. ಮನೆಯಲ್ಲಿ ಹೇಳಿದ್ರಲ್ಲ, ಮನೆಯಲ್ಲಿ ಇರುವ ಹೆಂಡತಿಯನ್ನೇ ಚೆನ್ನಾಗಿ ನೋಡ್ಕೋಬೇಕು. ಹೊರಗೆ ಇರುವ ಇನ್ನೊಂದು ಹುಡುಗಿ ಮೇಲೆ ಕಣ್ಣು ಹಾಕಬಾರ್ದು, ನೋಡಲೇಬಾರ್ದು, ತಪ್ಪು. ಒರಿಯ ಮಗೆ ವಾಮನ ನಿನ್ನ ಕರ್ಮ. ಓಹೋ ಅಕ್ಕ ಈರು ಆನೆದ ತೆತ್ತಿ ತೂತರಿ నీకు తూతుచేరా అయితే ముట్టాలా షెక్ ఉండి ఆనే తెత్తి తిప్పినత తూడు ఇరికి మగలತ್ತೆ వనిత ಮಗಿ ಚಿಲ್ಲಿ ಆ್ಯಂಡ್ ಬಿಯರ್ ಗಮ್ಮತ್ತಿರಿಗಿನಿ ಕರ್ನಾಟಕ ಡಿಸೋಜಾಗ ಮಸ್ತ್ ಗಮ್ಮತ್ತೀನಿ ದಾದೆ ಪರ್ಬಂಡ ಮಗೆ ಪರ್ಬನ ಕರ್ನಾಟಕ ಡಿಸೋಜ ಪರ್ಬನ ದಾದೆ ಪರ್ಬ ಗಮ್ಮತ್ತು ಏತ್ ವರ್ಷಗೆ ಆಯ್ನ ಅಲ್ಲ 3 ವರ್ಷ 4 ವರ್ಷನಾ ಏತ್ ವರ್ಷಗೆ ಓಕೆ ಅಕ್ಕ ಗುಡ್ ನೈಟ್. ಓಕೆ ಓಕೆ ರಾಜು ದಾದಿ ಗೊತ್ತಿನ ಚಾನಲ್ ಸಬ್ಬಾಲೆ ಆಯ್ಜಿನಾಂಡ ನೋಟಿಫಿಕೇಶನ್ ಬರ್ತು ನಂಚೆ ಲೈಕ್ ಹಾಕೊಂಡೆ ಓಕೆನಾ. ಪಾರ್ಟಿ ಭಾರಿ ಗಮ್ಮತ್ತು ನಿಕ್ಲಿಗಿನಿ ಪಾರ್ಟಿ ಬರೋಡ ಇಂಕಲು. ತಿಲಕ್ ರಾಜ್ ಗುಡ್ ನೈಟ್. ಓಕೆ ಥ್ಯಾಂಕ್ ಯು ತಿಲಕ್ ರಾಜ್ ಗುಡ್ ನೈಟ್ ಬಾಯ್. ಇಲ್ಲಿನ ಮಗಿಕು 8 ವರ್ಷ ಅಂಚಾಂಡ ಗಮ್ಮತ್ತು ಕುರುಡು ಅಂತ. ಓ ಆನ್ ಬಾಲಂಡ ಗಮ್ಮತ್ತು ಕೊರಡ. ಓಕೆ ಇದೇ ಬಾರಿ పేరు పన్ని పొర్లు పండుగ. ఆయనకు 10 ವರ್ಷ మగకు 10 ವರ್ಷನಾ. ಗುಡ್ ನೈಟ್ ಶೋಭನ ಗುಡ್ ನೈಟ್ ಅಂಡಿಗೆ. ರಮ್ ರಮ್ ರಾಮ್ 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 ಜೇಸಸ್ ಲಾರ್ಡ್
ಥ್ಯಾಂಕ್ ಯು. ಇದು ರೆಡಿ ಮಲ್ಪಲೆ ಹೆಂಗ್ಯಾವ್ ಅತ್ತಿ 4 ವರ್ಷ ಆಯ್ಜ ನನ್ನ ಕುಡಂಜಿ ಗಮ್ಮತ್ ಅಂಚ ಅಂಚ ಅಂಚ. ಶೋಭಾ ಗುಡ್ ನೈಟಾ? ಓಕೆನಾ? ಬಾಯ್. ವನಿತಾ ಗುಡ್ ನೈಟಾ? ನೀರಿಜ್ಜಿ ನೀರ್ಕ ನೋಡಿ ಈ ಬಾಕಿ ಪರ್ರೆ ಬಲ್ಲಿ ಜಾಸ್ತಿ ನೀರು ಬೇಕು ಪರ್ರೆ ಬಲ್ಲಿ ನೆಟ್ ದೀದು ಒಂಜಿ ದಿನ ನೀರು ದೀಂದ ಅಪಗನೆ ಪರ್ದು ಮುಗಿಪೋಡು ಅವೇನು ಮನದಂಡಿದು ಪರ್ರೆ ಬಲ್ಲಿ ಆ ಪ್ಲಾಸ್ಟಿಕ್ ಅದ ಪ್ಲಾಸ್ಟಿಕ್ ಪರ್ರೆ ಬಲ್ಲಿ ವನಸ್ ಆಂಡಕ್ಕ ಎನ್ನ ವನಸ್ ಆಂಡ್ ತೆತ್ತಿ ದಾದಾ ರೆಡಿ ಮಲ್ಪನಿ ಬುಂದಿಯಾ ಹಾಲು ಕೊನಪು ಜಾಲ್ ಪರ್ಪನಿ ನ್ಯೂ ಫ್ರೀ ಓ ಪೊಂಜವೇ ಇರಿಗೇತು ಪಂಜಾನಂಜು ಪೊನ್ನು. ಗುಡ್ ನೈಟ್. ಇದು ರೆಡಿ ಮಲ್ಪಿ ವನಿತಾ. ಬಾಲಕೃಷ್ಣ ಹಾಯ್. ఈ చెప్పులే ప్రకాష్ అన్న. wow. I am Shetty boy. Okay. ఓలే మాయ ఆవి ప్రకాశ్ చెప్పులే యానన్న చెప్ప. గుడ్ నైట్ వనిత. ఓకే లైక్ యూ పూజారి గారు. ఎస్ పూజారి. ಥರ್ಮಾಸ್ ಒಂಜಿ ಕನ್ನೋಡು ಸ್ಟೀಲ್ದ ಅಮ್ಮ ಸ್ಟೀಲ್ದ ಒಂದು ಇತ್ತರದಮ್ಮ ಉದ್ದದ ಆನಿ ಹತ್ತು ಕಂದಿನ ಓನೊಂದು ಗೊತ್ತು ಐಟು ನೀರು ಓಡು ರಡ್ಡಕ್ಕೆ ಒಂದು ಓದಿದ್ದರಿಂದ ಗೊತ್ತು ಸರ್ ಒಂದು ಐಡು ಉಂಟು ವೈಡ್ ಇದ್ದ ರಡ್ಡು ಇತ್ತು. ಹಾಂ ಒಂದು ಜನ ಯೂನಿಯನ್ ಕಶ್ಮೀರ ಆಂಡೆನ್ನ. ಶೋಭಾ ಗುಡ್ ನೈಟ್ ಬಾಯ್. ಓಕೆ ಗುಡ್ ನೈಟ್ ಪುಂಜವೆ ಬಾಯ್. ಯು ಆರ್ ಬೆಸ್ಟ್ ಮ್ಯಾಮ್. ಥ್ಯಾಂಕ್ ಯು. Good night, sweet dreams. Take care, Akka. Thank you. God bless you, ma'am. Thank you. Hi, Sunil Kumar. Okay. ನಾನು ಎಲ್ಲ ಬರ್ಪೆ ಲೈವ್ಗವೇ. ಬಾಯ್. ಗುಡ್ ನೈಟ್ ಮಾತಿರಿಗ್ಲಾ ಎಲ್ಲರಿಗೂ ಗುಡ್ ನೈಟ್ ಹಾಗೂ ಸ್ವೀಟ್ ಡ್ರೀಮ್ಸ್. ಬಾಲಕೃಷ್ಣ ಥ್ಯಾಂಕ್ ಯು. ಓಕೆ ಬಾಯ್. ಎಲ್ಲ ತಿಕ್ಕ ಎಲ್ಲ ಎಂದುವೆ ಟೈಮ್ ಎನ್ಮರಂಟೆ ಬರ್ಪೆ. ಓಕೆನಾ ಶೋಭಾ ಬಾಯ್. ಗುಡ್ ನೈಟ್ ವನಿತಾ. ಗುಡ್ ನೈಟ್. ಓ ಆಂಜೋವೆ ಬಾಯ್. ಸುನಿಲ್ ಕುಮಾರ್ ಹಾಯ್ ಬಾಯ್. ಓಕೆ ಸಬ್ಬಾಯಿ ಜನ ಸಬ್ಬಾಯಲೆ ಅಂಚೆನೆ ಲೈಕ್ ಒಲ್ಲೆ ಚಾನಲ್ ಗಂಜವೆ. ರಾಧೆ ರಾಧೆ ರಾಧೆ. ಜೇಸಸ್ ಲಾರ್ಡ್ ಅಕ್ಕ. ಥ್ಯಾಂಕ್ ಯು. ಓಕೆ ಮಾತಾಡೇವೆಲ್ಲ ಒಂಜೇದೆ. ಹೊರಗೋದು ಮಾಡ್ತು ತಮ್ಮಳು ಬಾಳ ನಿಂತಿச்சு
ಓಕೆ ಓಕೆ